ಇಂದು ಬಾಲೆ ಇಂದು ಎನ್ನತ್ತು ಒಂದು ನೆರೆಕರ್ತ ಪೊಂಜೋ ಕೊರ್ನಿ ಅಭಿನಯ ಕಲ್ಪದ ಕೊರ್ಲೆ ಎಂದು. ಸ್ವಾಮಿ ಸ್ವಾಮಿ ಅಂಚ ಪನಡೆ ಸ್ವಾಮಿ ಎಲ್ಲದಾನಿಗೆ ಬಾಲೆ ಮಲ್ಲು ಅದು ಎನ್ನ ಪೊಪ್ಪೇರು ಪಣದು ಕೇನುದಾಂಡ ಏನು ದಾದ ಉತ್ತರ ಕೊರಡು ಸ್ವಾಮಿ. ಮಲ್ಲೆ ಈ ಬಾಲೆನ ತಾಂಕದ ಮಲ್ಲೆ ಮಲ್ತದ ವಿದ್ಯೆ ಬುದ್ಧಿ ಕಲ್ಪದು ಮಲ್ಲ ರೌಡಿ ಮಲ್ತದ ಈ ಸಮಾಜ. ಓಡೆ ಮುಟ್ಟ ಬಂಡ ಎಂಗ್ಲ ಶಾಲೆ ನಮ್ಮ ಶಾಲೆ ಪೋಂದು ಪುನಾಗ ಮಾರ್ಕಾಡ ತಿಕ್ಕಂದಾಂಡ ಇಲ್ಲಡೆ ಕಾಣೊಂದು ಇಜ್ಜಾನ್ ಪಂಡ ನೀకు ದಾದೆ ಬೋಡು ಮಗ ವಾನಮನಿಂದ ಕಾಜಿ ಬೋಡು ಅಂಚಿನ ಟೋನುಡು ಪಾತೆರ್ನಾಗ ಅವು ಬೇತೆ ಟೈಪ್ದ ರೋಲು. ಅಂಡ ನಿಜ ಕಲಾವಿದನ ಮನಸ್ಸದ ಬೇನೆ ಕಲಾವಿದಾಗ ಮಾತ್ರ ಗೊತ್ತು. ಪುದರ್ ದಿಸಿನಾಟ ಕೆಪ್ಪೆ ಭೂಬಣ್ಯಾರು ಆಡ ಎಂಕ್ ರಡ್ಡು ಸನ್ನಿವೇಶ ಎಂಕ್ ಆಡ ಆರ್ನೊಟ್ಟಿಗೆ ಪಾತೆರ್ರ ಇತ್ತೇನು. ಅವಳು ಪ್ರಾರ್ಥನೆ ಆಪುನಿ ಮೂಲು ವೈನ್ ಶಾಪ್ ಓಪಂದ ಪದ್ಯ ಆಪುನಿ ಡ್ಯಾನ್ಸ್ ಪರ್ದು. ಒಂಜಿ ಟೈಮ್ ನಿಂಗೆ ಇಂಟರ್ವ್ಯೂ ಬತ್ತಿತ್ತುಂಡು ರಿಸರ್ವ್ ಪೊಲೀಸ್ದು ಒಂಜಿ ಇಂಟರ್ವ್ಯೂ ಬತ್ತಿತ್ತು ನಿಂಕ್ ಐಟ್ ಯಾನ್ ಇಂಟರ್ವ್ಯೂ ಪೋದಿತ್ತೇನು. ಈ ಕಲಾವಿದೆ ನಿರಂತರವಾದ ಒಂಜಿ ಕಲಾವಿದೆ ಆದೇ ಒಂಜಿ ತಂಡೋಡು ರಂಗ ಕಲಾವಿದೆ ಆದ ಇಪ್ಪೊಡು ನನ್ನ ಬಂಗ ಉಂಡು. ಚಾಪರ್ಕ ತಂಡೋಡು ಬಾರಿ ಮಲಮಲ್ಲ ಕಲಾವಿದರಿತ್ತೀರು ಮಲಮಲ್ಲ ದಿಗ್ಗಜೇರ್ನಕುಲು. ಎನ್ನ ಗುರುಕುಲು ಮಾಸ್ಟರ್ ದೇವದಾಸ್ ಕಾಪಿಕಾಡ್ ಆತನ ನವೀನ್ ಡಿ ಪಾಟೀಲ್ ಅರವಿಂದ್ ಬೋಲಾರ್ ಭೋಜರಾಜ್ ವಾಮಂಜು ಅಂಚಿನ ಮಲಮಲ್ಲ ಕಲಾವಿದರನೊಟ್ಟಿಗೆ ಯಾನ್ ಆ್ಯಕ್ಟ್ ಮಂತ್ ಎಂಕ್ ಮಸ್ತ್ ಖುಷಿನ್. ದಯಪಂಡ ಯಾನು ಯಾನು ತಂಡೋಗ್ ಎಂಟ್ರಿ ಆನಾಗ ಎಂಕ್ ಅರವಿಂದ್ ಬೋಲಾರ್ ಯಾನ್ ಪೋನಾಗ ಇಜ್ಜಾನ್ ಎನ್ನ ಯಾನು ಎಂಟ್ರಿ ಆನಾಗ ಇಜ್ಜಾನರ್ ಆರು ಅಪ್ಪಗ ಇಜ್ಜಾನ್. ಐಡ್ದ್ ಬೊಕ್ಕ ನವೀನಣ್ಣೆಲ್ಲ ಎಂಕ್ ತಿಕ್ಕಿದಿಜೆರ್ ತಂಡೋಡು. ಭೋಜರಾಜ್ ವಾಮಂಜೂರು ಎಂಕ್ ನಿರಂತರವಾದ ತಂಡೋಡು ಯಾನ್ ಆರ್ನೊಟ್ಟಿಗೆ ಇತ್ತೆ ಯಾನ್. ಬಣ್ಣ ಮಿಡ್ಲ್ಡ್ ನವೀನ್ ನವೀನ್ ಅಣ್ಣರ ಬತ್ತೀರು ನವೀನ್ ಪಾಟೀಲ್ ಬತ್ತೀರ ಪುದರ್ ತಿರ್ಚಿ ನಾಟಕ ಪಿರ ಮಿಡ್ಲ್ಡ್ ರೀ ಮಂತ ಎಂಕುಲು ಅಪ್ಪಗೊರ ಬತ್ತೀರು. ಐಡ್ದ್ ಬೊಕ್ಕ ಅಪ್ಪಗ ಆ ಮಿಡ್ಲ್ಡ್ ಹೊರ ಅರವಿಂದ್ ಬೋಳಾರ್ಲು ಬೈದೇರು. ಆ ನವೀನಣ್ಣನೊಟ್ಟಿಗೆ ನವೀನ್ ಪಾಟೀಲ್ನೊಟ್ಟಿಗೆ ಮಂತನ ಅಭಿನಯ ಎಂಕ್ ಭಾರಿ ಖುಷಿಯಾನ ಎಂಕ್ ಭಾರಿ ಯಾರು ಪೋಡಿಗೆ ಅಂದಾನೆ ತುನಗ ಎಂಕ್ ನೆರ್ಪೆರ ಸ್ಟೇಜ್ ದಾದ ಅನ್ಪೆರ್ ತತ್ತ ನೆರ್ಪೆರು ಭಾರಿ ಒಂಜಿ ಸ್ಟೇಜಿಡ್ ಭಾರಿ ಒಂಜಿ ಭಾರಿ ಶೋಕದ ಕಲಾವಿದೆರ್ ಒಂಜಿ ಎಂಕ್ಲಂಚಿನ ಹೊಸ ಕಲಾವಿದರಿಗೆ ಒಂಜಿ ಇಂಟ್ರೆಸ್ಟ್ ಕೊರ್ದು ಅವು ಅಂಚ ತಿಂಚ ಪಂಡ ಮನ್ಪುನ ಅಂಚಿನ ಭಾರಿ ಶೋಕದ ಕಲಾವಿದೆ. ಆರ್ಡ ಆ್ಯಕ್ಟ್ ಮನ್ಪೆರೆ ಖುಷಿ ಆವೊಂದು ಎಂಕ್. ಆರ್ನ ಒಂಜಿ ರಡ್ಡು ಪುದರ್ ದಿತ್ಜಿ ನಾಟಕೊಡು ಆರ್ನೊಟ್ಟಿಗೆ ರಡ್ಡು ಸನ್ನಿವೇಶ ಆರ್ನೊಟ್ಟಿಗೆ ಪಾತೆರ ಇತ್ತು ಎಂಕ್. ಪುದರ್ ದಿತ್ತಿ ನಾಟಕ ಕೆಪ್ಪೆ ಭೂಬಣ್ಯಾರು ಆರ್ಡ ಎಂಕ್ ರಡ್ಡು ಸನ್ನಿವೇಶ ಎಂಕ್ ಆಡ ಆರ್ನೊಟ್ಟಿಗೆ ಪಾತೆರ ಇತ್ತಿನ. ಅವು ಯಾನ್ ಪಾತೆರ್ದಿನಿ ಪಂಡ ಜನಕ್ಕುಲು ಪಬ್ಲಿಕ್ ತೆಲಿಪೆರೆ ಅಂಚ ಯಾನ್ ತೇಲ್ತದೆ ಅಂಚ ತೇಲ್ತದೆ ಪಂಡ ಆರ್ ಅಂಚ ಪಾತೆರ್ದೆರೆಂಡ ಅರೆಗೆ ಬಿಗೆಂಜಿ ಯಾರು ಕುಲೋನ್ ಯಾನು ಏತ್ ಸರ್ತಿ ಪಾತೆರು ಪಾತೆರು ಪಾತೆರ್ದು ಬೋಬಣ್ಣ ಬೋಬಣ್ಣ ನಂಬೇರು ಮನಿಪ್ಪುನೇಜೀರು ಪಂಡ ಅಂಚಿನಂಜಿ ಭಾರಿ ಒಂಜಿ ಖುಷಿತ್ತಂಜಿ ಕಲಾವಿದಾರ್ ನಿಜವಾದ್. ಆರ್ನೊಟ್ಟು ಆ್ಯಕ್ಟ್ ಮಂತ್ ಮಸ್ತ್ ಖುಷಿ ಎಂಕ್. ಐಟ್ ಎಂಕ್ ರಡ್ಡು ಸೀನ್ ಇಡ್ಲ ರಡ್ಡು ಸೀನ್ ನೆನ್ ಭಾರಿ ಪೊರ್ಲು ಲಿಪ್ ಮಂತ್ ಕೊಡ್ತೇರು ಜನಕ್ಲೆ ಮುಟ್ಟು ಲೆಕ್ಕ ಭಾರಿ ಶೋಕ್ ಪಾತೆರ್ದೆರೆಂಡ ಆರ್ಡ ಪಾತೆರೆ ಪೋಡಿಗೆ ಅಂತು ಎಂಕ್ ಆಂಡ ಸೀನ್ ಭಾರಿ ಶೋಕ್ ಎಂಡ ಆ್ಯಕ್ಟ್ ಮಂತ್ ಎಂಕ್ ಖುಷಿ ಕೊಡ್ತೇರು. ಬೊಕ್ಕೊಂಜಿ ಪಂಡ ಎನ್ನ ಕುಡೊಂಜಿ ಮಲ್ಲ ದಿಗ್ಗಜ ಕುಡೊರಿ ಕಲಾವಿದೆ ಪಂಡ ಅರವಿಂದ್ ಬೋಲಾರ್ ಆರ್ನೊಟ್ಟಿಗೆಲ್ಲ ಆ್ಯಕ್ಟ್ ಮಂತೆ ಒಂಜಿ ಡ್ರಾಮಾಡು ಮಿಡ್ಲ್ಡ್ ಮಂತೆ ಅಂಡ ಇತ್ತೆ ಕೂಡ ನಮ್ಮ ತಂಡೋಡು ಉಳ್ಳೇರು ಆರ್ನೊಟ್ಟು ಆ್ಯಕ್ಟ್ ಮಂತ ಒಂದೊಳ್ಳೆ ಖುಷಿ ಆಪುಂಡು ಎಂಕ್. ಆಯ್ತೊಟ್ಟಿಗೆ ಮಲ್ಲ ಕುಡೊಂಜಿ ಕಲಾವಿದೆ ಭೋಜರಾಜ್ ವಾಮಂಜೂರು ಆರ್ನೊಟ್ಟಿಗೆ ಭಾರಿ ಬಂಗುಂಡು. ದೇವಣ್ಣ ಎಂಕುಲು ಹೆಚ್ಚ ಮಂತೊಂದು ಯಾರು ತಿಕ್ಕನಾಗ ಸಬ್ಜೆಕ್ಟ್ ರೋಲ್ ಮಂತೊಂತೀನಿ ಯಾನಾವಡು ಸದಾಶಿವ ಅಮೀನ್ ಅಣ್ಣೆ ತಿಮ್ಮಪ್ಪುಲ ಪೂರ ಎಂಕ್ಲು ಸಬ್ಜೆಕ್ಟ್ ರೋಲ್ ಅಂತೆ ಮಾಸ್ಟರ್ ಎಂಕ್ಲನು ಮಂತೊಂತ ಭೋಜನ್ನೇ ಕಾಮಿಡಿ ಅಕ್ಕಲ್ನ ಕಾಮಿಡಿ ದಾಖಲೆ ಒಟ್ಟಿಗೆ ಎಂಗ್ಲೆ ಪಾತೆರ ಇಪ್ಪುಂಡು ಅಪ್ಪ ಎಂಗ್ಲು ಸಾಧ್ಯ ನಿಜ ಪಾತೆರ ಅಂಚ ಮನ್ಪುರಾರು. ದೇವಂಡ ಪಂಡ ಆ ಸನ್ನಿವೇಶದ ಕಾರು ಕಾಮಿಡಿ ಮನ್ಪುಣಿ ಆ ಎಂಕ್ಲ ಸಬ್ಜೆಕ್ಟ್ ಡೈಲಾಗ್ ಎಲ್ಲ ಬಣ್ಣಾಗ ಐಟ್ ಕೆಲವು ಪಂಚ್ ಇಪ್ಪುಂಡು ಐನ್ ಕಟ್ಟು ಮಂತ್ ಕೊಡ್ಚಿನಾರೇ ಬಂಗ ಬೇಜಾರ. ದಯವಂಡ ಆ ಕಾಮಿಡಿ ಅಲ್ಪ ಉಪ್ಪುನಿ ಅಂಚಾದವು ಪಂಡ ಎಂಗ್ಲ ಚಾಪರ್ಕ ತಂಡದ ಕಾಮಿಡಿ ಬೇತೆ ಸಬ್ಜೆಕ್ಟ್ ಬೇತೆ ನಿಜ್ಜಿ ಕಾಮಿಡಿ ದೊಟ್ಟಿಗೆ ಸಬ್ಜೆಕ್ಟ್ ಓಪುನಿ ಕಾಮಿಡಿ ದಾಕುಲ್ಲ ಕಾಮಿಡಿ ಹಾಸ್ಯ ಕಲಾವಿದರು ಸಬ್ಜೆಕ್ಟ್ ದೊಟ್ಟಿಗೆ ಅಕ್ಲೆಲ್ಲ ಮನ್ಪುನಂಚಿನ ಒಂಜಿ ಅಲ್ಪ ಸನ್ನಿವೇಶ ಉಪ್ಪುಂಡು ಮಾಸ್ಟರ್ನ ಡ್ರಾಮೋಡು. ಅಂಚ ಅಲ್ಪ ಒಂಜಿ ಭೋಜರಾಜನ ಭೋಜನೊಟ್ಟಿಗೆ ಆ್ಯಕ್ಟ್ ಮನ್ಪುನಾಗ ಅವು ಒಂಚಿ ಎಂಕ್ ಪೋಡಿಗೆ ಒಂದಿತ್ತು ನನ್ನ ಓಲು ಪಾತೆರುವೆರು ದಾದ ಮನ್ಪುವೆರು ಮಾರೆ ಎಂಚ ಮೇರೆ ಉತ್ತರ ಕೊರ್ಪಿನಿ ಉತ್ತಂಡು. ಅಂಡರ್ ಸ್ಟೇಜಿಡ್ ಓಲು ಕಾಮಿಡಿ ಮಂತೇರ್ದಾನಲ್ಲ ಪಿರ ಅಡೇ ಕಾಣದ ಎಂಗ್ಲ ಉಂತ ಅಂತೇರು ಎಂಗ್ಲ ಓಲು ಏತು ಕಾಮಿಡಿ ಮಂತ್ ಕೊನೆ ಇರ್ದಾಂಡಲ್ಲ ಪಿರ ಎಂಗ್ಲ ಪಾತೆರ್ನಂಚಿನ ಅವಕಾಶ ಮಂತದ್ದು ಅರೇ ಕೊರೊಂದಿತ್ತೇರು ಅವು ಭಾರಿ ವಿಶೇಷ. ಅಂಚ ಅಂಚ ಬದುಕುದೊರಿನ ಡ್ರಾಮಾಡು ಆರ್ನೊಟ್ಟಿಗೆ ಕಾಮಿಡಿ ಆರು ಯಾರು ಸಬ್ಜೆಕ್ಟ್ ಯಾರು ಕಾಮಿಡಿ ಅಮ್ಮ ಆರು ಪೂರೆಟ್ಲ ಕಾಮಿಡಿ ಸಬ್ಜೆಕ್ಟ್ ರೋಲು ರಡ್ಡು ಪಾತೆರ್ನ ಭಾರಿ ಬಂಗ ಅಪ್ಪಣೆ ಎಂಕ್ ಆರ್ನೊಟ್ಟಿಗೆ ಅಂಚ. ಒರಿ ಕಲಾವಿದೆ ಅದು ರಂಗಭೂಮಿ ಈತು ವರ್ಷ ಒರಿಯುನ ಆತ ಸುಲಭದ ಮಾತೇನ ಪಂಡ ನಮಗೆ ಇನ್ನ ಬಗ್ಗೆನ ಒಂಜಿ ತಂಡೋಡು ಒಂಜಿ ತಂಡೋಡು ನಾಟಕ ರಂಗಡು ಈತು ವರ್ಷ ಕಂಟಿನ್ಯೂಸ್ ನಾಟಕನೇ ಮಂತೊಂದು ಆ ಪುದರ್ಲ ಒರಿಪ ಒಂದು ಪಾತ್ರನ ಮಂತೊಂದು ಅವು ನಿಜವಾದ ಏತ್ ಚಾಲೆಂಜ್ ನಿಕ್ಲೆಗ್. ಒಂಜಿ ಕಲಾವಿದೆ ನಿರಂತರವಾದ ಒಂಜಿ ಕಲಾವಿದೆ ಅದೇ ಒಂಜಿ ತಂಡೋಡು ರಂಗ ಕಲಾವಿದೆ ಅದೇ ಇಪ್ಪೊಡು ಬಂಗ ಉಂಡು ದಯಪಂಡ ಮಾತೆರ್ನ ಕೇನೋಡಾಪುಂಡು ಐಟ್ ಹಿರಿಯ ಕಲಾವಿದರದ್ದು ಕಿರಿಯ ಕಲಾವಿದರ ಮುಟ್ಟಲ್ಲ ನಮ್ಮ ಅಕ್ಕಲ್ ದಾಲ ಪಂಡೆರ್ನ ಕೇನೋಡಾಪುಂಡು ಈ ಕಲಾವಿದಾಗ ಸುರೂಕಾದ ಬೋಡೈನಿ ಪಂಡ ಕಲಾವಿದಾದ ಬರೋಡು ನನ್ನ ಸುರೂಕಾಗಿ ಬೋಡೈನಿ ಒಂಜಿ ತಾಳ್ಮೆ ಬೊಕ್ಕೊಂಜಿ ಟೈಮಿಂಗ್ ಸೆನ್ಸ್ ಆ ರಡ್ಡ್ ಐನು ಪಾಲನೆ ಮಂತೆಂದಂಡ ಖಂಡಿತ ಕಲಾವಿದೆ ಆಪಿ ಒಂಜಿತ್ತೆ ನಮರ್ದು ಎಲ್ಲಿಯ ಕಲಾವಿದರು ಅದು ಎಂಕುಲ ಎಲ್ಲಿಯ ಎಂಕುಲರ್ದು ಎಲ್ಲಿ ಕಲಾವಿದರದಲ್ಲ ಪಂಡೆರ್ನ ಅಂಚೆ ಇಂಚಿನ ಮನ್ಪುಗಂತ ಪಂಡೆರ್ನ ಎಂಕುಲವೆನ್ ಐನಿ ಇಲ್ಲಿಯ ಕಲಾವಿದ ಬಂದ ಪ್ರಾಬ್ಲಮ್ ಆಗಿದ್ದಲ್ಲ ಪಾತೆರೆಂದಂಡ ಅಡೇಗೆ ಎಂಕುಲಾಗಿ ಕಲಾವಿದನ ಬದುಕು ಕುಂತು ಲೆಕ್ಕ ದಯಪಣ್ಣಂದಂಡ ಪ್ರತಿಯೊರಡ ಕಲ್ಪೆರುಂಡು ರಂಗಭೂಮಿಡು ರಂಗ ವೇದಿಕೆಡು ಕಲ್ಪುನ ವಿಷಯ ಇಜ್ಜಿ ಅವು ಕಲ್ತೊಂದೇ ಪೋಪಿನಿ ಕಡಲವು ಅವು ಕಲ್ತು ಮುಗಿಯರೆಜ್ಜಿ ಪ್ರತಿಯೊಂದು ವಿಷಯ ಕಲ್ತು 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 ಕಲ್ತೊಂದೇ ಪೋಪಿನ ಅಂತಂದ್ರೆ ಕಲ್ತದೇನು ಆಂಡು ಬಂಪನ ವಿಷಯ ಇಜ್ಜಿ ಅಂಚಾದು ಆ ಟೈಮಿಂಗ್ ಸೆನ್ಸ್ ತಾಳ್ಮೆ ಆಕಲ್ಡ ಕೇನು ಅಂಚಿನ ತಾಳ್ಮೆ ಇತ್ತು ರಂಗಭೂಮಿಡು ಕಲಾವಿದೆ ಅದು ಇಪ್ಪೋಲಿ ಬೊಕ್ಕ ಇಂಜ ಪಂಡ ಒಂಜಿ ಒಂಜಿ ಇಂಕ ಇಂಟ್ರೆಸ್ಟ್ ಇತ್ತು ಮಾತೆ ಒಂಜಿ ಕಲಾವಿದೆ ಅದು ಇಪ್ಪೋಡು ಮಾತೆರ್ನೊಟ್ಟಿಗೆ ಒಟ್ಟಿ ಉಪ್ಪೋಡು ಅನ್ನೋ ಉದ್ದೇಶ ಮಾತೆರ್ನೊಟ್ಟಿಗೆ ಮಿಂಗಿಲಾದ ಕಲಾವಿದೆ ಅದು ಹಿಂಗೆ ನಾನಲ್ಲ ನನಲ ಪನ್ಪಿನ ಎಂಜ ಪಂಡೆ ನನಲ ರಂಗಭೂಮಿ ಕಲಾವಿದ ಅದೇ ಇಪ್ಪೋಡು ಮಾತೆರ್ನೊಟ್ಲೆ ಖುಷಿ ಇಪ್ಪೋಡು ಯಾಮಂತನ ಪ್ರತಿ ರೋಲ್ಲ ಜನಕ್ಲೆ ಮುಟ್ಟೋಡು ಯಾನ್ ದಾದ ಮಲ್ತೆ ಅವಿನ ಜನಕ್ಲೆ ಮುಟ್ಟೋಡು ಈ ರೆಡ್ಡೆ ಆತನ ಮ್ಯಾಕ್ಟ್ ಮಂದ ಪನ್ಪುನ ಜನಕುಲ್ ನಂಜಿ ಒಪಿನಿಯನ್ ಹಿಂಗೆ ತಿಕ್ಕೋಡು ಪನ್ಪುನ ಆಸೆ ಉಂಟು ಹಿಂಗೆ ನಿಜವಾದ ಈ ಕಲ್ಪನೆ ಮಸ್ತ್ ಕಮ್ಮಿ ಕಲ್ತಿದ್ದಾರೆ ಒಂದು ಪಂಪ ಇತ್ತದ ಈ ಸ್ಪೀಡದ ಜನರೇಷನ್ ಇರಗ ನಿಜವಾದ ಬೇಜಾರು ಉಂಡ ಯಾನಪಗ ಕಲ್ಪಂದಿನ ತಪ್ಪಂತೆ ಯಾನ್ ಕಲ್ತುದುಂಡ ಈತ ಬುರ್ದಾದ ನಾತೆ ಅಂಚಿನದಲ್ಲ ಬೇಜಾರು ಉಂಡ ಇರಿ ಬೇಜಾರು ಪಂಡ ಕಲ್ತುಜಿ ಪನ್ಪುನ ತಪ್ಪು ಬೇಜಾರು ಉಂಡೆ ಎಂಕ್ ಯಾನ್ ಕಲ್ತೀಜಿ ಪನ್ಪುನ ಬೇಜಾರು ಆಪುನ ಎಂಕ್ ಯಾನ್ ಒರೊರ ಅವೇನು ಕಾಮಿಡಿಡ್ ಮಾತಾಡ್ಲ ಎಂಕ್ ಈಗ ಹಿಂದಿ ಬರ್ಪುಜಿ ಇಂಗ್ಲೀಷ್ ಬರ್ಪುಜಿ ಕಾಮಿಡಿ ಕೇತೊಂದಲ್ಲ ಎನ್ನ ಮನಸ್ಸುದಲ್ಲ ಎಂಕ್ ಬೇಜಾರು ಆಪುಂಡು ಚೆ ಕಲ್ತಿಜತ್ತ ಮಾರ್ರೆ ಯಾನು ಒಲ್ಲ ಪೋದು ಪಾತೆರ್ರೆ ಆಪುಜಿ ಹಿಂದಿ ಪಾತೆರ್ ನಿಜವಾದ ಎಂಕ್ ಒಂಜಿ ಚೂರು ಹಿಂದಿ ಬರ್ಪುಜಿ ಇಂಗ್ಲೀಷ್ ಬರ್ಪುಜಿ ಅಕ್ಲ ಪಾತೆರ್ನ ಬೇಜಾರು ಆಪುಂಡು ದಾಲ ಗೊತ್ತಿಜತ್ತ ಎಂಕ್ ಬೇಜಾರು ಆಪುಂಡು ಆಂಡ ಒಂಜಿ ಖುಷಿ ಉಂಡು ದಯಪಂಡ ಕಲ್ತಿಜಿನಲ್ಲ ಮಲ್ಲೆಜಿ ರಂಗಭೂಮಿಡ್ ಮಸ್ತ್ ಕಲ್ತೆ ಪನ್ಪುನ ಒಂಜಿ ಅವ್ಲ ಒಂಜಿ ಖುಷಿ ಉಂಡು ಎಂಕ್ ಎಜುಕೇಷನ್ ಮಸ್ತ್ ಕಮ್ಮಿ ಅನ್ನ ದಾಲೆಜಿ ಯಾನ್ ಕಲ್ಪನ್ನ ಬೇಜಾರು ಮನಸ್ಸು ಉಂಡು ಎಂಕ್ ದಯಪಂಡ ಯಾನ್ ಎಜುಕೇಷನ್ ಇಂಜ ಪಂಡ ಒಂಜಿ ಟೈಮ್ ಎಂಕ್ ಇಂಟರ್ವ್ಯೂ ಬತ್ತಿತ್ತುಂಡು ರಿಸರ್ವ್ ಪೊಲೀಸ್ದು ಒಂಜಿ ಇಂಟರ್ವ್ಯೂ ಬತ್ತಿತ್ತು ಎಂಕ್ ಐಟ್ ಯಾನ್ ಇಂಟರ್ವ್ಯೂ ಪೋದಿತ್ತೇನು ಇಂಟರ್ವ್ಯೂ ಪೋದಿತ್ತು ಅದು ಎನ್ನ ಪೂರ inter test height test ಮಂತ್ pass month okay ಮಂತೇರು ಅನ್ನ ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಯಾನ್ ಪಿದಯಿ ಬತ್ತೆ ಅಪ್ಪ ಇಂಕ್ ಮನ್ನ ಮನಸ್ಸಿಗೆ ಅಪ್ಪ ಬೇಜಾರಾಂಡ್ ಎಂಕ್ ಯಾನ್ ಕಲ್ಪೊಡಿತ್ತುಂಡು ಕಲ್ಪುದುಂಡು ದಾನ ತಿಕ್ಕುದು ಎಂಕ್ ಬೇಲೆ ಅಲ್ಪಲ ಇಂಜಿಡ್ ಪಾತೆರೆ ಹಿಂದಿ ಗೊತ್ತಿಜ್ಜಿ ಅಂಚ ಅವು ಒಂಚೂರು ಮಸ್ತ್ ಬೇಜಾರಾತುಂಡು ಆಂಡ ಒಂಜಿ ಅವು ತಿಕ್ಕುದು ನಾವು ಒಂಜಿ ಬೇತೆ ಸ್ಟೈಲ್ ಇತ್ತುದುವೆ ಯಾನ್ ಅವು ಒಂಜಿ ಬೇತೆ ಸ್ಟೈಲ್ ಆಂಡ ನೆಟ್ ಬೇತೆ ಖುಷಿ ಉಂಡು ಈ ರಂಗಭೂಮಿಡು ಭಾರಿ ಖುಷಿ ಉಂಡು ದಯಪಂಡ ಜನಕುಲೆನ ಮುಟ್ಟೋಡು ಪಾತೆರ್ನಂಚಿನ ಅವಕಾಶ ಉಪ್ಪುನಿ ಈ ರಂಗಭೂಮಿಗೆ ಮಾತ್ರ ಬೊಕ್ಕ ಜನಕುಲೆನ ಮನಸ್ಸಿನ ಅರ್ಥ ಮಂತೊನ್ನ ಶಕ್ತಿ ಉಪ್ಪುನಿ ಈ ರಂಗಭೂಮಿಗೆ ಮಾತ್ರ ಬೊಕ್ಕ ಕಲಾವಿದರಿಗೆ ಎಸ್ ಈರು ಇತ್ತಿರ್ನ ಜೀವನಕ್ಕೆ ನಾಟಕ ಬುಡುಂಡ ಬೇತೆ ದಾದ ಇರ್ನ ಜೀವನ ಆಧಾರ ವಾತಾವರಣ ನಾಟಕ ಅಂದ್ ಪಂಡೆ ಎನ್ನ ಜೀವನ ಆಧಾರನೇ ನಾಟಕ ಯಾನಿ ನಾಟಕ ರಂಗೋಗಿ ಅಪ್ಪ ಆಯನ ಆಯನದ ಬೊಕ್ಕ ಎನ್ನ ಜೀವನಾಗ ಆಧಾರ ಇಪ್ಪುನಿ ನಾಟಕನೇ ದಯಪಂಡ ಯಾನ್ ಎನ್ನ ಮೆಗ್ಗಿ ಮೆಗ್ಗಿ ಆತನ ಮೆಗ್ಗಿದಿ ಎನ್ನ ಬೊಡೆದಿ ಜೋಕುಲು ಹೆಂಗೆ ಮದ್ಮೆ ಆತನ ಕಂಟಿನ್ಯೂ ಅದೇ ಹೆಂಗೆ ಮದ್ಮೆ ಆತನ ಹೆಂಗೆ ಎನ್ನ ಬೊಡೆದಿ ಜೋಕುಲು ರಡ್ಡು ಜೋಕುಲು ಎನ್ನ ಬೊಡೆದಿ ಶಶಿಕಲಾ ಬೊಕ್ಕ ಎನ್ನ ರಡ್ಡು ಜೋಕುಲು ಪ್ರಿಯಾಂಶು ಬೊಕ್ಕ ಸಾನ್ವಿ ಎನ್ನ ಜೀವನ ಎಂಕ್ ಈ ನಾಟಕ ರಂಗು ಬತ್ತಿ ಒಕ್ಕ ಎನ್ನ ಈ ನಾಟಕ ರಂಗೋಡು ಎನ್ನ ಅಪ್ಪೆ ಶಾರದೆ ದೇವರದೇಟೆ ಎಂಕ್ ಒಯ್ಕಲ ಕಮ್ಮಿ ಅಂತಿದ್ದೀರು ಸತ್ಯ ಬಂದೆ ದಯಪಂಡ ಯಾನ್ ಇನಿ ಇನಿ ಮುಟ್ಟಲ ಈ ಯಾನ್ ರಡ್ಡು ಒನಸ್ಸು ಮನ್ಪೆಂದು ಪಂಡ ಈ ರಂಗಭೂಮಿ ಪನ್ಪೆ ಖಂಡಿತ ಪನ್ಪೆನ್ ಯಾನ್ ರಂಗಭೂಮಿ ಬುಡ್ದು ಬೇತಾಲ ಯಾನ್ ಪತ್ತೊಂದು ದಾಲ ಬೇಲೆ ಎಂಕ್ ದಾಲ ಮಲ್ತಿಜಿ ಯಾನ್ ಯಾನ್ ರಂಗಭೂಮಿ ಬರ್ಪೆ ದುಮ್ಮನ್ನ ಬೇಲೆ ಮಂತೊಂದಿತ್ತೆ ಮಿಲ್ಲು ದನ ಪೈನ್ ಇಂಜಿನ ಎಂಕ್ ಜೀವನ ತಕ್ಕನ್ನ ಬೇಲೆ ಮಂತೊಂದಿತ್ತೆ ಅಲ್ಲಿ ನಾಟಕ ರಂಗ ಬತ್ತಿ ಬೊಕ್ಕ ಎಂಕ್ ಜವಾಬ್ದಾರಿದ ಬೇಲೆ ಪಂಡ ಬೇತೆ ಓಲ ಒಂದು ಜವಾಬ್ದಾರಿದ ಬೇಲೆ ದುಪ್ಪುನಿ ಒಂದೊಂಜಿ ಮಾತ್ರ ಎಂಕ್ ಎನ್ನ ಜೀವನೋಡು ಯಾನ್ ಮಾತೆನೊಟ್ಟಿ ಮಿಂಗಿಲ ದುಪ್ಪುನಿ ಬದುಕು ಜೀವನ ಒಪ್ಪಿನಿ ನಾಟಕ ರಂಗೋಡಿ ಒಂದು ನಿಗಮ ಇರ್ನ ಪ್ರಕಾರ ರಂಗಭೂಮಿ ಪಂಡ ದಾದ ಇರೇಗ್ ಪಂಡ ಈರು ತುಯಿಲಕ್ಕ ರಂಗಭೂಮಿ ಪಂಡ ದಾದ ಇರೇಗ್ ರಂಗಭೂಮಿ ಪಂಡ ರಂಗಭೂಮಿ ಮಸ್ತ್ ಒಂಜಿ ಖುಷಿತ ವಿಷಯ ದಯಪಂಡ ಐಟ್ ಕಲ್ಪೆರೆ ಮಸ್ತ್ ತಿಕ್ಕೊಂಡು ಬೊಕ್ಕ ರಂಗಭೂಮಿಡ್ ಪ್ರತಿ ಒಂಜಿ ವಿಷಯ ಎಲ್ಲ ಜನಕುಲು ಮಿಂಗಿಲ ಆಪೇರು ಇರೇಗಿತ್ತು ನಮ್ಮ ಯಾಂತೆ ಪಂಡ ಎಜುಕೇಷನ್ ಕಮ್ಮಿ ಉಂಡು ಪಂಡೆ ಎಜುಕೇಷನ್ ಮಲ್ಲ ಮಲ್ಲ ಕಲ್ತಿನಕುಲು ಒಂಜಿ ಆಫೀಸ್ ಲೆವೆಲ್ ಇಪ್ಪುವೆರು ಓಲು ಡಿಪಾರ್ಟ್ಮೆಂಟ್ ಆತನ ಒಂಜಿ ತಾಲೂಕು ಆಫೀಸ್ ಒಂಜಿ ಆಫೀಸ್ ಲೆವೆಲ್ ಇಪ್ಪುವೆರು ಅಕ್ಕಲು ನೆನ್ ಚೌಕಟ್ಟು ಇಪ್ಪುಂಡು ಆಫೀಸ್ ಆಫೀಸ್ ಸಂಬಂಧಪಟ್ಟನ ಮಾತ್ರೆ ಕ್ಯಾಟಗರಿ ಆಗ್ಲಿ ಆಫೀಸರ್ ಆಫೀಸರ್ ಬರ್ತೀರು ಆರು ಬರ್ತೀರು ಅಂಚಿನಂಜಿ ಆಫೀಸರ್ ಅಂಡ್ ಈ ರಂಗಭೂಮಿಡ್ ಅಂಚತ್ತು ರಂಗಭೂಮಿ ಪ್ರತಿಯೊರ ತಿಕ್ಕುವೆರ್ ಎಂಕ್ಲೆಗ್ ಒತ್ತೊತ್ತು ಮಲ್ಲ ಆಫೀಸರ್ನಕ್ ತಿಕ್ಕುವೆರ್ಲ ಎಲ್ಲಿಲ್ಲ ಬೇಲೆದ ಪ್ರತಿಯೊರಲ ಎಂಕ್ಲೆಗ್ ತಿಕ್ಕುವೆರ್. ಅವು ವಿಶೇಷ ಈ ರಂಗಭೂಮಿದ ಬಣ್ಣ ಜನಕುಲು ಮುಟ್ಟಾದ ಜನಕುಲೆ ಮುಟ್ಟ ತಿಕ್ಕುನಿ ಬಣ್ಣ ಈ ರಂಗಭೂಮಿ ಮಾತೆರ್ಲ ಮಾತೆರ್ಲೊಂಜಿ ತಿಕ್ಕುನಂಚಿನ ವೇದಿಕೆ ಈ ರಂಗಭೂಮಿ. ಮಾತೆರ್ಲ ಕನೆಕ್ಷನ್ ಆಪುಂಡು, ಮಾತೆರ್ಲ ಗುರ್ತಾಪುಂಡು, ಮಾತೆರ್ನೊಟ್ಟಿಗೆಲ್ಲ ಮಿಂಗಿಲಾದ್ ಪಾಯರೆ ಆಪುಂಡು. ಬೊಕ್ಕ ಇಂಜ ಪಂಡ ಈ ರಂಗಭೂಮಿಡ್ ಒಂಜಿ ವಿಶೇಷ ಇಂಜ ಪಂಡಂಡ ಟೆನ್ಷನ್, ಏತ್ ಟೆನ್ಷನ್ ಉಂಡು ಅವು ಪೂರ ಈ ರಂಗಭೂಮಿಡ್ ಪೋಪುಂಡು. ಎಂಕ್ಲೆಗ್ ನಿಜವಾದ ಎಂಕ್ಲೆಗ್ ಕಲಾವಿದರೆಗ್ ಕಲಾವಿದ ನಿಜವಾದ ಮಾ ಒಂಜಿ ರಡ್ಡರೆ ಗಂಟೆದ ಪೊರ್ತು ವೇದಿಕೆಡ್ ಸಾಧಾರಣ ಸಾರ ಸಾರ ಜನಕ್ಲೆ ತೆಲಿಪಾವೇರು, ಮಸ್ತ್ ತೆಲಿಪಾವೇರು. ಅಂಡ ನಿಜವಾದ ಕಲಾವಿದನ ಮನಸ್ಸದ ಬೇನೆ ಕಲಾವಿದಾಗ ಮಾತ್ರ ಗೊತ್ತು. ಅಂಚೆಪುನಾಗ ರಂಗಭೂಮಿಡ್ ಮಸ್ತ್ ಖುಷಿ ಆಪುಂಡು. ನಿಜ ಜನಕ್ಲೊಟ್ಟಿ ಮಾತ ಮಾತೆಲ್ಲ ಮಿಂಗಿಲದುಲ್ಲ, ಅವು ನಿಜವಾದ ಭಾರಿ ಖುಷಿ. ಅಂಚ ಈತ್ ನಾಟಕ ಮಂತದರ್ ಈತ್ ವರ್ಷ ಓವಾಂಡಲ ನಿಕ್ಲೆಗ್ ಲೆಪ್ಪ ದಿನಕನ ಆತಿಥ್ಯ ಇರೆಗ್ ಜೀವನ ಮತಪೇರನೆ ಸಾಧ್ಯ ಇಜ್ಜಿ. ನಿಕುಲು ಪೋಯಿನ ಟೈಮ್ ಅಕುಲು ತೂವೊಂದಿನ ರೀತಿ ಇರೆಗ್ ಕೊರ್ತಿನಂಚಿನ ಗೌರವ ಜೀವನ ಮತಪೇರ ಆಪುಜಿ ಪಂಡ ಓವಾಂಡಲ ಉಂಡೆ ಅವು ಓಲ್ಲಾದಿಪ್ಪು ಪಿದೆ ಊರ ಊರುಡು ಓಲ್ಲಾದಿಪ್ಪು ರೆಸ್ಪೆಕ್ಟ್ ಇಜ್ಜಾನ್ಲೆಗ ಅತ್ತ ರೆಸ್ಪೆಕ್ಟ್ ಕೊರ್ತಿನ ಆತಿಥ್ಯ ಅಕುಲು ತೂವೊಂದಿನ ರೀತಿ ಇದೇ ಖುಷಿ ಅದು ಎಂಕ್ ಇಂಚಲ ಮಂತೊಂದು ಉಲ್ಲ. ಎಸ್, ಅವು ನಿಜ. ರಂಗಭೂಮಿಡ್ ಈಗ ಮಸ್ತ್ ಖುಷಿದಾಯ ಪಂಡ ಇತ್ತೆ ಎಂಕುಲು ಒಂಜಿ ಪಿದೆಯವರು ಪೋಪುನ ಆತನೊಂಜಿ ಓಲೆ ಇಂಚ ಲೋಕಲ್ ನಾಟಕ ಪೋನಗಲ ಎಂಕಲ್ನ ಚಾಪರ್ಕ ತಂಡದ ಕಲಾವಿದರ ಟೆಂಪ ಉಂತುಂಡ ಯಾವ ಉಂತುಟಿ ಬತ್ತೇರು. ಅವು ನಿಜವಾದ ಎಂಕ್ ಎಂಕುಲು ಎನ್ನಿನ ವಿಷಯ ಎತ್ತವು. ಎಂಕುಲು ಮಾಮೂಲು ತೂನಾಗ ದಾಲತ್ತ ಸುರೇಶೆ ಆಯೆ ಸುರೇಶೆ ಪೋಯಿನಿ ಅತ್ನ ತಿಮ್ಮಪ್ಪೆ ತಿಮ್ಮಪ್ಪುಲಲ್ಲ ಪೋಯಿನಿ ಅಂಚಿನಂಜಿ ವಿಷಯ ಪೋಂಡು. ಎಂಕುಲು ಅವೆಂಜಿ ಆ ಸ್ಪಾಟ್ಗೆ ಪೋದು ಉಂತುನಾಗ ನಾಟಕದಲ್ಲಿ ಪೋದು ಉಂತುನಾಗ ಅಕ್ಕಲು ಎಂಕ್ ಕೊರ್ಪುನ ಎಂಕ್ಲೆ ಕೊರ್ಪುನ ರೆಸ್ಪೆಕ್ಟ್ ಭಾರಿ ಒಂಜಿ ಎಂಕುಲು ಎನ್ನಿಯ ಮನಸ್ಸು ಎನ್ನ ಎನ್ನ ಮನಸ್ಸು ಬೈದಿನ ಎಂಕ್ ಚ ಎಂಚ ಉಂಡ ಮಾರ್ರೆ ಎಂಕ್ಲೆನ್ ಈತ್ ಮನ್ಪುವೆರ ಈತ್ ರೆಸ್ಪೆಕ್ಟ್ ಕೊರ್ಪೆರ ಲೆಪ್ಪುನಿ ಫೋಟೋ ದೆಪ್ಪುನಿ ಎಂಕ್ಲೆನೊಟ್ಟಿಗೆ ಅತ್ತಂಡ ಎಂಕ್ಲೆನ್ ಕುಲ್ಲವನಿ ರೆಸ್ಪೆಕ್ಟ್ ಕೊಡ್ದು ಸರ್ ಮುಲ್ಪ ಕುಲ್ಲೆ ಈ ನೀಮೇಟ್ ಕುಲ್ಲೆ ಸರ್ ಮಿತ್ತು ಬಲ್ಲೆ ಅಂಚಿನೊಂಜಿ ಇನ್ವಾಲ್ವ್ಮೆಂಟ್ ಓ ಭಾರಿ ವಿಶೇಷ. ದಯಪಂಡ ಇನಿ ಅಂಚಿನ ವೇದಿಕೆ ಬರೋಡು ಆ ರೆಸ್ಪೆಕ್ಟ್ ಕೊರೋನ ಕಾರಣ ಎಂಕ್ಲತ್ತಪ್ಪೋ ನಿಜಾದ ಎಂಕ್ಲ ಮಾಸ್ಟರ್ ಎಂಕ್ಲ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಅಂಚಿನ ಒಂಜಿ ವೇದಿಕೆ ಕೊರ್ನೆಟ್ ಆ ರೆಸ್ಪೆಕ್ಟ್ ಕೊರಿದಿನಿ ಎಂಕ್ಲೆಗ್. ಕಲ್ಪುನೆಟ್ ಮಸ್ತ್ ದಡ್ಡೆ ಎಂದು ಪಂಡಾರ ಆಂಡ ಕಲ್ತಿದ್ದೀನಿ ಮಸ್ತ್ ಕಮ್ಮಿ ಎಂಕ್ಲ ವಿದ್ಯೆ ಪತ್ತಿಜಿ ಎಂದು ಪಂಡಾರ. ನಾಟಕಕ್ಕೆ ಬನ್ನಾಗ ಓಲ ಇರೆಗ್ ಒಂಜಿ ಲೈನ್ ರಡ್ಡ್ ಲೈನ್ ಡೈಲಾಗ್ ಉಪ್ಪುನೆ ಜಾತಿ ಪ್ಯಾರಾಗ್ರಾಫ್ ಗಟ್ಲೆ ಉಪ್ಪುಂಡು ಪೇಜ್ ಗಟ್ಲೆ ಉಪ್ಪುಂಡು ಎಂಚ ನೆನಪು ದಿಯೇರ ಅವೇನು ಮಾತ ಕಲ್ಪುನೆ ಪಂಡ ಕಲ್ಪುನೆಟ್ ಪಂಡ ಒಂಜಿ ಪುಸ್ತಕದ ಪುಸ್ತಕ ಒಂಜಿ ನೂದು ಪೇಟ ಪುಟತ ಪುಸ್ತಕ ಬರೇಂಡು ಮುಲ್ತು ಶಾಟ ನಡೆ ಮುಟ್ಟ ಒಂಜಿ ಬರೇನಿ ಅವು ಖಾಲಿ ಬರೆಪ್ಪುನಿ ಮಾತ್ರಿ ಅತ್ ಎನ್ನ ಅನುಭವ ಬನ್ನಿ ಎಜುಕೇಶನ್ ಕಲ್ತನಕುಲು ಐತ ಬಗ್ಗೆ ಎಂಕ್ ಪಂಡ ಪನ್ವೇರು ಯಾಂಗ್ ಈತ ಕಲ್ತದ ಐಟ ಕಲ್ತಿನಿ ಪನ್ವೇರು ಅಂಡ ಎನ್ನ ಅನುಭವನು ಬನ್ನಿ ಯಾನೇ ನಿನ್ನಿದ್ನ ಅಪಗ ನೆಂಜನಿ ಇಂದು ಖಾಲಿ ಬರೆಪ್ಪುನಿ ಮಾತ್ರಿ ನೀರು ದಾದ ವಿಷಯ ನಂಗೆ ಮಂಡೆಡ್ ದಿಕ್ಕುನು ಹಿಂಗೆ ಬೈಜ್ಜಿ ಮಂಡೆಡು ಎಜುಕೇಶನ್ ಸತ್ಯ ಪಂಡ ಹಿಂಗೆ ದಾಲ ಬೈಜ್ಜಿ ಹಿಂಗೆ ಮಂಡೆಡು ಇಂಗ್ಲೀಷ್ ಅಂತ ಝೀರೋ ನಾನು ಯಾನು ಓಡೆ ಮುಟ್ಟ ಪಂಡ ಎಂಗ್ಲ ಶಾಲೆ ನಮ್ಮ ಶಾಲೆ ಪೋಂದು ಪುನಾಗ ಮಾರ್ಕ್ ಕಾರ್ಡ್ ತಿಕ್ಕಂದಾಂಡ ಇಲ್ಲಡೆ ಕಾಣೊಂದು ಇಜ್ಜಾನು ಒಂಜಿ ಚೂರು ಮಾರ್ಕ್ ಇಲ್ಲ ಆಯ್ತಾ ಮಾರ್ಕ್ ತನ ಪೋಡಿಗೆ ಅಂಚೆ ಎತ್ತುನ ಮಾರ್ಕ್ ಆಯ್ತು ಓಲ್ ಎಜ್ಜಿ ಆತು ಕಮ್ಮಿ ಮಾರ್ಕ್ ಕಾರ್ಡ್ ಪುದಾರ್ ಏನ ಪಪ್ಪನ ಪುದಾರ್ಲೆ ಯಾನೇ ಪಾಡ್ದುಕೊಂಡು ಅಂತೀನಿ ಆರು ಪಾಡ್ಲೆಕ್ಕನೆ ಆರು ಆರು ಸೈನ್ ಪಾಡುವಂತೇರು ಆರು ಕಲ್ತಿದ್ದೀರಿ ಎನ್ನ ಪಪ್ಪಲ್ಲ ಕಲ್ತಿದ್ದೀರು ಅಂಡ್ ಆರು ಅನ್ನ ಅಂದಾಜಿಗೆ ಸೈನ್ ಪಾಡುವಂತೀರು ಆರು ಅವೇ ಅಂದಾಜಿ ಸೈನ್ ಪಾಡ್ದು ಯಾನೇ ಕೊನು ಅಂತೀನಿ ಅಂಚೆ ಎಜುಕೇಷನ್ ಎಂಕುಲು ಒಂಜಿ ಆಂಡ ಈ ರಂಗಭೂಮಿಗೆ ಬನ್ನಾಗ ನಾಟಕ ಫೀಲ್ಡ್ ಬನ್ನಾಗ ದಾದ ಗೊತ್ತು ಒಂಜಿ ಒಂಜಿ ಈತ್ ಪೇಜ್ ಗಟ್ಟಲೆ ಡೈಲಾಗ್ ಇಂದ ಕೊರಿಯರ್ನಲ್ಲ ಕುಲ್ಲು ಅಂತುಂಡು ಅವು ದಾದನ ದೇವರ ದಯನ ಶಾರದಾ ಮಾತೆನ ದಯನ ದಾದ ಗೊತ್ತಿಜ್ಜಿ ಹಿಂಗೆ ಅವು ಕಂಪ್ಲೀಟ್ ನಮ್ಮ ಮಂಡಿ ಕುಲ್ಲು ಒಂದಿತ್ತು ಅವು ಒಂಜಿ ವಿಶೇಷ. ಬೊಕ್ಕ ಇಂಜ ಪಂಡ ಎನ್ನ ಚಾಪರಕ ತಂಡ ಪೋಯ್ ಬೊಕ್ಕ ಆ ಮಾಸ್ಟರ್ ಎನ್ನ ಮಾಸ್ಟರ್ ಪಂದು ಕೊರ್ಪ ರೀತಿ ಅಂಚೆ ಇತ್ತು ಪ್ರತಿ ಅಕ್ಷರನ್ಲ ಅವು ಇಂಚ ನಿಂಚ ಬರೋಡು ಇಂಚ ಒಂಜಿ ವಾಕ್ಯ ಮಂತು ಭಾರೀ ಪೊರ್ಲು ಪಂದು ಕೊರ್ಪೆ ಅವು ಪಂದು ಕೊರ್ನ ಮಂಡಿಡು ಕುಲ್ಲೋಡಿ ಆತ್ತು ಶೋಕು ಪಂದು ಕೊರು ಅಂತೀರು. ಇತ್ತೆ ಎಂಗ್ಲ ನಾಟಕ ಒಂಜಿ ಇತ್ತೆ ಎಂಗ್ಲ ಒಂಜಿ ನಾಟಕ ಒಂಜಿ ಸೀನ್ ಅನ್ನಾಗ ಒಂಜಿ ಸಾಧಾರಣ ಡೈಲಾಗ್ ಪನ್ಪ ಆ ಡೈಲಾಗ್ನ ಬುಕ್ಕುಡು ಬರೆಂಡ ಒಂಜಿ ಎನ್ಮ ಪೇಜ್ ಒರ್ಮ ಪೇಜ್ ಡೈಲಾಗ್ ಅವು ಆತು ಡೈಲಾಗ್ ನಾನು ಪಂಡದ ಮುಗಿಪುನಾಗ ಗೊತ್ತೇ ಆಪುಜಿ ಒಂತೆ ಪನ್ಲೆಕ ಆಪುಂಡು ನಲ್ಲ ಜಾಸ್ತಿ ಪನ್ಕ ಅಂದಾಪುಂಡು ಡೈಲಾಗ್ ನಿಜವಾದ ಪನೋಡು ನಾನು ಮಸ್ತ್ ನನ್ನಂತೆ ಪನೋಡು ನನ್ನೊಂಡೆ ನನ್ನಂತೆ ಪನೋಡು ಉಂದಾಪುಂಡು ಒಂತೆ ಪನ್ಲೆಕ ಆಪುಂಡು ಐನ ಬರೆದ ತುಂಡುಂದಾಂಡ ಓ ಪಂತುನ ಮಸ್ತ್ ಡೈಲಾಗ್ ಉಂಡು ಅಂಚೆ ಅವು ಒಂಜಿ ಮೆಮೊರಿ ದೇವರ ದಯನೆ ಪನೋಡು ಎಂಕ್ಲೆಗ್. ಇದು ಸಿನಿಮಾ ರಂಗ ಎಂಟ್ರಿ ಎಂಚ ಓ ಪಿಕ್ಚರ್ ಸಿನಿಮಾ ರಂಗಗೂ ತೆಲಿಕೆದ ಬಳ್ಳಿ ತೆಲಿಕೆದ ಬಳ್ಳಿ ಫಿಲ್ಮ್ ಉಂಡು ಫಸ್ಟ್ ಎಂಟ್ರಿ ಅವಳು ಎಂಕ್ ಒಂಜಿ ಭಾರಿ ಮಲ್ಲ ಅವಕಾಶ ಕೊಡ್ತೀರಣ್ಣ ಮಾಸ್ಟರ್ ಚಾಪರ್ಕ ತಂಡೋಗಿ 2008 ಯಾನು ಸೇರಿದೆ 2010 11 ಕದನ್ನ ತೆಲಿಕೆದ ಬಳ್ಳಿ ಬೊಳ್ಳಿ ಮೂವೀಸ್ದ ಫಸ್ಟ್ ಫಿಲ್ಮ್ ಬರ್ತೀನಿ. Bolli ಮೂವೀಸ್ಡ್ first film Arjun Kapikad hero first film ಎಂಗ್ಲ ತಂಡದ ಬತ್ತೀನಿ ಐಟ್ ಎಂಕ್ ತೆಲಿಕೆದ ಬೊಳ್ಳಿಡ್ ಭಾರಿ ಶೋಕದ ರೋಲ್ ಕೊಡ್ತೇರು ಪಾಯ್ಸನ್ ಸಿರಿದ್ದಾರೆ ಐಟ್ ನೆಗೆಟಿವ್ ರೋಲ್ ಮಂತೇನು ಅವು ಮಾಸ್ಟರ್ ಎಂಕ್ ದಾದ ಗೊತ್ತಿಜ್ಜಿ ಭಾರಿ ಎನ್ನ ಮಿತ್ತು ಭರವಸೆ ದೀದ ಅಂಚಿನ ರೋಲ್ ಕೊಡ್ತೇರು ಎಂಕ್ ಅವು ಸುಮಾರು ಜನ ಅಡಕ್ಕೆ ಕೇಂದಿರಿಗೆ ಅವು ಅಂಚಿನ ರೋಲು ಅವೇ ಮನ್ಪು ಆಯನ ಕೆಪಾಸಿಟಿ ಎಂಕ್ ಗೊತ್ತುಂಡು ಆಡ ಮನ್ಪವೇನು ಪಂಡ ಎನ್ನ ಟ್ಯಾಲೆಂಟ್ ಇಂಜ ಒಂದು ಮಾಸ್ಟರ್ ಗೊತ್ತಿತ್ತು ಅಂಚ ಆ ರೋಲ್ ಎಂಕ್ ಕೊಡ್ತೇರು ಅಂಚ ಆ ರೋಲ್ ತೆಲಿಕೆದ ಬೊಳ್ಳಿ ರೋಲುಡು ಫಸ್ಟ್ ಎಂಟ್ರಿ ತೆಲಿಕೆದ ಬೊಳ್ಳಿ ಪಿಕ್ಚರ್ ಪಾಯ್ಸನ್ ಸಿರಿದ್ದಾರೆ ರೋಲ್ ಎನ್ನ ನೆಗೆಟಿವ್ ರೋಲ್ ಒಂಜಿ ವೈನ್ ಶಾಪದ ದನಿ ಅನ್ಎಜುಕೇಟೆಡ್ ಅಂತ ಕ್ಯಾರೆಕ್ಟರ್ ವೈನ್ ಶಾಪದ ದನಿ ಎನ್ನ ಮಗೆ ಪಾಡ್ದನಾರು ಬೇರು ನಮ್ಮ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಎನ್ನ ಮಗನ ರೋಲ್ ಮಂತೇರಾರು ಕಾಲೇಜಿದ ಹೀರೋ ಅಂಚ ಎಂಕುಲು ಐಟ್ ಒಂಜಿ ಶೋಕದ ರೋಲ್ ಪಂಡ ಐಟ್ ಸನ್ನಿವೇಶ ಎಂಜ ಪಂಡ ಒಂಜಿ ಶಾಲೆದ ಎದುರು ಒಂಜಿ wine shop open ಅಂಚಿನ ಒಂಜಿ ಸನ್ನಿವೇಶ ಅವಳು ಅವಳು ಪ್ರಾರ್ಥನೆ ಆಪುನಿ ಮೂಲು wine shop open the ಪದ್ಯ ಆಪುನಿ ಡ್ಯಾನ್ಸ್ ಪರ್ದು ಒಂಜಿ ಸೀನ್ ಭಾರಿ ಶೋಕದ ಸೀನ್ ಅವು ಕಾರ್ಡ್ ಪಾತ್ರ ಜಪ್ಪುನ ಸೀನ್ ಅಪ್ಪಗದ ಭಾರಿ ಶೋಕದ ಫಿಲ್ಮ್ ಅವು ಆ ಫಿಲ್ಮ್ ಫಸ್ಟ್ ಪ್ರವೇಶ ಫಸ್ಟ್ ಪ್ರವೇಶ ಆದಲೆ ಖುಷಿ ಎಂಜ ಪಂಡ ಫಸ್ಟ್ ಫಿಲ್ಮ್ ಎಂಕ್ ಅವಾರ್ಡ್ ತಿಕ್ಕದುಂಡು ಫಸ್ಟ್ ಫಿಲ್ಮ್ ಎಂಕ್ ದಾಲ ಗೊತ್ತು ಜನ ಇಟ್ಟು ಎನ್ನ ಮಾಸ್ಟರ್ ಇಂಜ ಪಂದು ಕೊಡ್ತಾರೆ ಅವೇನು ಪಂತೇನು ಅವೇನು ಮಂತದೆ ಇಟ್ಟು ಭಾರಿ ಪೋಡಿದ್ದೇನೆ ಫಿಲ್ಮ್ ಉಳ್ಳಂಜನೆ ಭಯಂಕರ ಪೋಡಿದೆ ಈ camera first time ತೂಯಿನ ಅಪ್ಪಗೇನು ಈ ಮೇಟ್ ರಡ್ಡು ಮೇಟ್ಲ ಕ್ಯಾಮರಾ ತಿದ್ದು ತೂನಾಗ ಎಂಕ್ ದಾದ ಎಂಚ ಪೋಪಿನಿ ಎಂಚ ಪೋಪಿನಿ ಪೊಡಿಗೆ ಪೊಡಿಗೆ ಅವಂತನು ಐಡು ಓಡೆ ಮುಟ್ಟ ಪನ್ನೆ ಲಾಸ್ಟ್ ಇಂಚ ಸೈಡ್ ಸೈಡ್ ಇಂಚ ಪೋಯ್ ಅಪ್ಪ ಮಾಸ್ಟರ್ ಉಂತೆ ನಡಪುನ ಎಂಚತ್ತು ಮಾಮೂಲು ನಡಪುನ ಎಂಚ ಅಂಚೆ ನಡಪೋಡು ಅದು master camera camera ಆಯ್ತು ಆತಿಗೆ ಎಪ್ಪುನು ಈ ನಿನ್ನಾತಿ ಮಂತೊಂದು ಪೋಲ ಅಂಡೇರು ಅಂಚೆ ಅವು ಒಂಜಿ ಮಸ್ತ್ ಪೋಡಿಗೆ ಆಯ್ತು ನಾಂಡ ಆ ಫಿಲ್ಮು ಎಂಕ್ ಮಸ್ತ್ ಖುಷಿ ಖುಷಿ ಕೊರ್ನೆ ಎಂಕ್ ಎನ್ನ ಫಸ್ಟ್ ಫಿಲ್ಮೇ ಎಂಕ್ ಬೆಸ್ಟ್ ವಿಲಾನ್ ಪಂಡದು ಅವಾರ್ಡ್ ತಿಕ್ಕದುಂಡು ಅವು ಎಂಕ್ ಮಸ್ತ್ ಖುಷಿ ಬೊಕ್ಕ ಈ ತಿಕ್ಕೊಡ್ದನ ಕಾರಣ ನಿಖಲ್ನ ಅವರ ಆಶೀರ್ವಾದ ಪ್ರೋತ್ಸಾಹ ಮಾತ್ರ ಆಗ್ತದೆ ನಿನ್ನ ಕಲಾವಿದೆ ಅದು ಒಂಜಿ ಒಳ್ಳೆ ಆಗ್ತದೆ ಬೊಕ್ಕದಲ್ಲ ಒಟ್ಟಿಗೆ ಇದೇ ಮುಟ್ಟ ಏತ್ ಸಿನಿಮಾ ಮಂತದರು ವಾವ ತರತ ಪಾತ್ರಗಳು ಬೊಕ್ಕ ಸಿನಿಮಾ ತಿಕ್ಕಿನ ಅಂಚಿನ ಒಂಜಿ ಪುಗರ್ತದ ಬಗ್ಗೆ ಥಿಯೇಟರ್ ಗೆ ಪೋಂಡ ಜನಕುಲು ಎಂಚ ಬತ್ತೀರಿಗೆ ರೆಸ್ಪಾನ್ಸ್ ಕೊರಿಯರು ಬೊಕ್ಕ ರಂಗಭೂಮಿ ಈಗಲ ಸಿನಿಮಾಗಳು ಮಸ್ತ್ ಡಿಫರೆನ್ಸ್ ಅವಿತ ಬಗ್ಗೆ ಎಲ್ಲ ಎಸ್ ಸಿನಿಮಾ ಪಂಡ ಯಾನು ಸಾಧಾರಣ ಒಂಜಿ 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 ಏಳೆನ್ಮ ಫಿಲ್ಮು ಜಾಸ್ತಿ ಮಂತೊಪ್ಪೆ ತೋಜಿನ ಬರ್ಸ ಎನ್ನ ನಮ್ಮ ತಂಡದ ಚಾಪರ್ಕ ತಂಡದ ಮಾಸ್ಟರಿನ ಪ್ರತಿ ಫಿಲ್ಮ್ ಉಡ್ಲ ಮಂತದೇನು ಬರ್ಸ ತೆಲಿಕೆದ ಬೊಳ್ಳಿ ಅರೆಮರ್ಲೇರು ಬೊಕ್ಕ ಸಾಧಾರಣ ಆ ಮಾಸ್ಟರ್ನ ಪೂರ ಡ್ರಾಮಲ್ ಇತ್ತೆಲ್ಲ ಫಿಲ್ಮು ಒಂಜಿ ಪುರುಷೋತ್ತಮನ ಪ್ರಸಂಗ ಕನ್ನಡ ಫಿಲ್ಮು ಐಟ್ಲ ಒಂಜಿ ರೋಲ್ ಮಂತದೇನು ಚಂಡಿಕೋರಿ ಅವು ಮತ್ತು ಮರಪ್ಪಂದನ ಚಂಡಿಕೋರಿ ಎಂಕ್ಲು ಹಾಸ್ಯ ಕಲಾವಿದೆ ಕಾಮಿಡಿ ಐಟ್ ನವೀನನ್ನೊಟ್ಟಿಗೆ ಒಂದು ಸೀನ್ ಉಂಡು ಐಟ್ ಇತ್ತೆಲ್ಲ ಜನಗಳು ಪನ್ಪೇರು ಈ ಐಟ್ ಕಾಮಿಡಿಯಾ ತೋಜಿದ ಮಾರೆ ವಿಲನ್ ಲೆಕ್ಕ ತೋಜಿದ ದಯಪಂಡ ಅರಂಜ್ ತೆಲಿಪದೇರು ಎಂಕ್ಲಿನ್ ಅರೇನು ಲೆದೊಂದು ಒಬ್ಬನ ಸೀನ್ ಉಂಡು ಐಟ್ ಒಂಜಿ ತೆಲಿಪದೇರು ಅಂಚೆ ಈ ಫಿಲ್ಮುಡು ಈ ನಾಟಕಗುಲ ಫಿಲ್ಮುಗುಲ ಮಸ್ತ್ ಡಿಫರೆನ್ಸ್ ಉಂಡು ಈ ನಾಟಕಡು ನಂಗೆ ಕಲಾಭಿಮಾನಿಗಳು ಮಸ್ತ್ ಮುಟ್ಟೋಡು ದಿಕ್ಕುವರು ನಿಕ್ಲು ಮುಟ್ಟೋಡು ಇಂಗ್ಲು ಪಾತೇರ್ ಲೆಕ್ಕ ಹಾಕೊಂಡು ನಿಕ್ಲು ಡೈರೆಕ್ಟ್ ಪಾತೇರ್ ಲೆಕ್ಕ ನಿಕ್ಲು ಎಂಚ ಪಾತೇರ್ ಅಂಚನೆ ಈ ಫಿಲ್ಮುಡು ಅಂಚತ್ತು ಹೊರ ಶೂಟ್ ಮಂತದ್ದು ಡಬ್ಬಾಗ್ ಸಟ್ ಮಂತ್ ಬುಡಿಯರ್ನಾಂಡ ಫಿಕ್ಸ್ ಆಯ್ತಲ್ಲ ಬೊಕ್ಕ ಚೇಂಜ್ ಮಂತ್ ಎಲ್ಲ ಬೇತೆ ಪಾತಿರುವೆ ಅದನ್ನೆಲ್ಲ ಕುಡೊಂದಿಗೆ ಎಂಚ ಪಾತಿರುವೆ ಇನ್ನು ಡೆವಲಪ್ ಮನ್ಪೆ ಇಜ್ಜಿ ಒರೊಟ್ಟಿ ಇತ್ತೇನೆ ಮಂತ ಟೇಕ್ ಅಪ್ಪಗನೆ ಟೇಕ್ ಬೊಕ್ಕ ವಿಶೇಷ ಇಂಚ ಪಂಡ ಈ ನಾಟಕಡು ಪ್ರಾಕ್ಟೀಸ್ ಒಂಜಿ ಪತ್ತದಿಂದ ಪದಿನಿಂದ ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಆದ ಎಂಗ್ಲು ಶೋ ಕೊರ್ಪಿನಿ ಈ ಫಿಲ್ಮ್ ಇಂಜ ಪಂಡದನ ಅಲ್ಪನೇ ಸ್ಪೋ ಅಲ್ಪನೆ ಡೈಲಾಗ್ ಅಲ್ಪನೆ ಪ್ರಾಕ್ಟೀಸ್ ಅಲ್ಪ ಲಾಸ್ಟ್ ಅಲ್ಪಲ ತಾಳ್ಮೆ ಬೋಡು ಅಲ್ಪಲ ಬೋರ್ಡ್ ಆಪುನು ದಯ ಪಂಡದಂಡ ಫಿಲ್ಮು ಭಾರಿ ಬಂಗುಂಡು ಒಂಜಿ ಸೀನನ್ನು ಮುಲ್ತು ಅಡೆ ಪೋಯರ್ನಿ 10 ಸರ್ತಿ ಟೇಕ್ ಮನ್ಪುವೆರ್ 10 ಸರ್ತಿ ಕಟ್ ಅಡೆಬೋದು ಸರಿ ಇಪ್ಪುಂಡು ಅಲ್ಪ ಅಡೆ ಎತ್ತದಂತ ದಾದಾನ ಒಂಜಿ ಮಿಸ್ಟೇಕ್ ಬರ್ಪುಂಡು ಕಟ್ ಪಿರ ಬರ್ತನೆ ಅವೇ ಮೂಡು ಅವೇ ಎಕ್ಸ್ಪ್ರೆಷನ್ ಅಂಚಿನ ಮೂಮೆಂಟ್ ಅವೇ ಬೋಡು ಓಲ ಚೇಂಜ್ ಆಯ್ರೆ ಬಲ್ಲಿ ಆ 10 ಸರ್ತಿ ಆನಾಗ ಮೇಡೆತ್ತಿನ ಫಸ್ಟ್ದ ಫೋರ್ಸು ಅಡೆ ಡೌನ್ ಆಪುಂಡು 10 ಸರ್ತಿ ಟೇಕ್ ಆದ ಆನಾಗ ಅವು ಆಯ್ರೆ ಬಲ್ಲಿ ಆ ಫೋರ್ಸ್ ಅವೇ ಫೋರ್ಸುಡು ಅವು ಒಂಜಿ ಫಿಲ್ಮುದ ವಿಶೇಷ ಅವು ಭಾರಿ ಬಂಗ ಬಂಡ ಅವು ಒಂಜಿ ಒಂಜಿ ಫಸ್ಟ್ ಸರ್ತಿ ಟೇಕ್ ಮನ್ಪುನಾಗ ಒಂಜಿ 4 ಸರ್ತಿ 2 ಸರ್ತಿ ಟೇಕ್ ಆನಾಗ ನಮ್ಮ ಮೂಡು ಅಂತೆ ಸರಿ ಆಪುಜ ಸರಿ ಆಪುಜ ಮೂಡ್ ಡೌನ್ ಆಪುಂಡು ಅವು ಆಯ್ರೆ ಬಲ್ಲಿ ನಮ್ಮ ಏತ್ ಟೇಕ್ ಆನು ಆತ್ ಫೋರ್ಸ್ಡೆ ಪೋಡು ಮಂತೊಂದು ಪೋಡತ್ತಿತ್ತಂದೆ ಅವು ಒಂಜಿ ಫಿಲ್ಮುದ ಬೊಕ್ಕ ಫಿಲ್ಮುಡು ಪಂಡ ಹೊರ ಮಲ್ತಂದ ಬೊಕ್ಕ ಜನಕ್ಲೆಗ್ ಬೊಕ್ಕ ಖುಷಿ ಜನಕ್ಲೊಟ್ಟಿಗೆ ಟಾಕೀಸ್ ಪೋನಾಗ ಅವು ಒಂಜಿ ಖುಷಿ ಆರ್ ಅವು ರೋಲ್ ಮಂತೇರು ಶೋಕ್ ಆತಂಡು ಬೇರೆ ಇದು ಮಂತಾರೆ ಎಂಕ್ ತೆಲಿಕೆದ ಬೊಳ್ಳಿಡ್ ಎನ್ನ ರೋಲ್ ತೂದು ಎಂಕ್ ಮಸ್ತ್ ಆಯ್ದ ಆ ಫಿಲ್ಮ್ ಆಯ್ಬೊಕ್ಕ ಯಾನ್ ಓಲ್ಡ್ ಡ್ರಾಮಾ ಅನ್ಪುನಲ್ಲ ಏನ ಲೆತ್ತೊಂತೀರ ಆ ಪಾಯ್ಸನ್ ಸಿರಿದ್ದಾರೆ ಏನು ಐಟ್ ಒಂದು ಡೈಲಾಗ್ ಇತ್ತು ಹಾಂ ಸಿರಿದ್ದಾರೆ ಪಾಯ್ಸನ್ ಸಿರಿದ್ದಾರೆ ಕಕ್ಕೋಡ ಕಕ್ಕಂದೆ ಮಸ್ತ್ ವರ್ಷ ಅಂಡು ಕಕ್ಕೋಡ ಅಂಚಿನ ಅಂಚಿನ ಡೈಲಾಗ್ ಇತ್ತು. ಆ ಡೈಲಾಗ್ನು ಯಾನ್ ಸುಮಾರು ತಿಗಡೆ ಪೋಣ ಗಂಡ ಬಂತೇರು ಸಿರಿದಾರಿ ಕಕ್ಕೋಡ ಅಂಚಿನ ಸನ್ನಿವೇಶ ಕೆಲವು ಆತುಂಡು. ಅಪ್ಪಗ ಪಂಡ ಎಂಕಿ ಕೂಲಿ ಪೂರ ಏನು ಇಜ್ಜಾನು ಒಂದು ಮಾತ ಸಟ್ ದೀಪಾಯಿನಿ ನಾನು ಒಂಜಿ ಎರಡು ಗ್ಯಾಪ್ ಇತ್ತುಂಡು ಅಂಚಿನ ಮಾತ ಸೀನ್ಗೆ ಐಕ್ ಸೂಟ್ ಆದಿತ್ತುಂಡು ಪಾಯ್ಸನ್ ಸಿರಿದಾರಿಗೆ. ಅಂಚಿನ ಫಿಲ್ಮುಡು ಅವು ಒಂಜಿ ಮಸ್ತ್ ಖುಷಿತ ಅನುಭವ ಎಂಕ್. ಬೊಕ ಫಿಲ್ಮ್ ಪಂಡ ಒಂಜಿ ಜನಕ್ಕೆ ಲೈಕ್ ಮನ್ಪುವೆ ರೈಟ್ಲ ಒಂಜಿ ಓಲ್ಲ ಪೋನಾಗ ಆರು ಫಿಲ್ಮ್ ಆ್ಯಕ್ಟ್ರ್ ಮಾರೆ ಓ ಆರು ಆರು ಪೋಪಿನ ಫಿಲ್ಮ್ ಅಂಚಿನ ಒಂಜಿ ಎಂಕ್ ಸುಮಾರು ಸರ್ತಿ ಅಂಡ ಬಂದೆ ಆರು ಆ ಪಿಕ್ಚರ್ ಆ್ಯಕ್ಟ್ ಮಂತೇರು ಈ ಪಿಕ್ಚರ್ ಆ್ಯಕ್ಟ್ ಮಂತೇರು ಬರ್ಸದ ಫಿಲ್ಮುಡು ಒಂಜಿ ಕ್ಯಾರೆಕ್ಟರ್ ಮಂತೇನು ಒಂಜಿ ಫ್ಯಾನ್ಸಿ ಮಾರ್ಕೆಟ್ದ ಸನ್ನಿವೇಶ ಅವು ಮಾರ್ಕೆಟೆಡ್ ಎಂಕೊಂಜಿ ಐಟ್ ಒಂಜಿ ಅಂಗಡಿ ಫ್ಯಾನ್ಸಿದ ಅಂಗಡಿ ಫ್ಯಾನ್ಸಿದ ಅಂಗಡಿ ಎನ್ನೊಂದು ಟೈಪ್ ಬೇತೆ ಟೈಪ್ದ ರೋಲ್ ಒಂತೆ ಲೇಡೀಸ್ ಟೈಪ್ ಒಂತೆ ಪಾತೆರ್ ಅಂಚಿನ ಕ್ಯಾರೆಕ್ಟರ್ ಅವು ಅವು ಜನಕ್ಲೈನ್ ಮಸ್ತ್ ಲೈಕ್ ಮಂತಿರು ಅವು ಈರು ಆ ರೋಲ್ ಅಂದು ಮಾಸ್ಟರ್ ಮನ್ಪಾದಿನಿ ಅಂಚಿನ ಒಂಜಿ ರೋಲ್ ಆಯ್ತು. ನೈಟ್ ಒಂಜಿ ಮದಿಮೆ ಆಪುನ ಪೊಣ್ಣು ಅಡೆಗ್ ಏನಾಗೈತೆ ಅದೇ ಫ್ಯಾನ್ಸಿ ದೆಪ್ಪರೆ ಬರ್ಪಲ್ ಅಲ್ಲಿಂದ ಪಾತೆರ್ನ ರೀತಿ ಅಲ್ಲೇ ಅಕ್ಲೆಗೆ ಚೇ ಖುಷಿ ಆತುಂಡು ಬಾರಿ. ಅವು ಪಂಡ ನಿಕ್ ದಾದೆ ಬೋಡು ಮಗ ವಾನಮನಿಂದ ಕಾಜಿ ಬೋಡು ಅಂಚಿನ ಟೋನುಡು ಪಾತೆರ್ನಗ ಅವು ಬೇತೆ ಟೈಪ್ದ ರೋಲ್ ಅಂಚ ಪ್ರತಿ ಫಿಲ್ಮ್ ಉಡ್ಲ ಬಾರಿ ಖುಷಿ ಆತು ನಿಂಗೆ ಅಂಚ. ಇತ್ತೆ ಒರಿ ಕಲಾವಿದೆ ರಂಗಭೂಮಿಡ್ ಮುಂದುವರಿಯೋಡು ಪಂದಾಂಡ ಫ್ಯಾಮಿಲಿದ ಸಪೋರ್ಟ್ ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ದಾಯೆ ನಿಕುಲು ಏಪನ ಲಕ್ಕುವರು ಏಪನ ಜೆಪ್ಪುವರು ವಾವ ಮಾತೆಲ್ಲ ಜೆತ್ತುಪುನ ಪೊರ್ತುಗು ನಿಕುಲು ಎಚ್ಚರಡು ಇತ್ತುದು ಒರಿದಿನಕ್ಲೆ ಪೂರ ತೆಲಿಪೋಡಾಪುಂಡು. ಇರ್ನ ರಂಗಭೂಮಿದ ಜೀವನ ಇರ್ನ ಸಿನಿಮಾ ರಂಗದ ಜೀವನ ಇರ್ನ ಫ್ಯಾಮಿಲಿದ ಪಾತ್ರ ಎಂಚ? ರಂಗಭೂಮಿದ ಪಯನಾಡು ಎನ್ನ ಫ್ಯಾಮಿಲಿದ ಪಾತ್ರ ಎಂಜ ಬಣ್ಣದಾಂಡ ಎಂಕ್ ಮಾತೆರ್ಲ ಸಪೋರ್ಟ್ ಮಂತೇರು ಎಂಕ್ ಎನ್ನ ಇಲ್ಲಡೆ ಎಂಕ್ ಮಾತೆರ್ಲ ಏರ್ಲ ಅಂದ್ ಮಂತಿಜ್ಜೆರ್ ಎಂಕ್ ಈ ಲೇಟ್ ಆದ್ ಬರ್ಪ ಅದನ್ನ ಎಂಕ್ ರಾತ್ರಿ ಬನ್ನಾಗ ಲೇಬ ಇನ್ನ ಲಕ್ಕಾಯೆರೆ ಬಂಗ ಆಪುಂಡು ಅಂಚಿನ ಎಂಕ್ ದಾಲ ಮಂದಿ ಎಂಕ್ ಪ್ರತಿ ವರ್ಲ ಎಂಕ್ ಎನ್ನ ಅಮ್ಮಲ ಓಡೆ ಮುಟ್ಟ ಪಂಡ ಎನ್ನ ಅಮ್ಮ ಇತ್ತೆ ಇಜ್ಜೆರ್ ಎನ್ನ ಎಂಕ್ಲೆನ್ ಬುಡ್ದು ದೇವೆರ್ನ ಪಾದ ಸೇರ್ದೆರ್ ಅನ್ನಲ ಆರು ಈ ನಾಟಕ ಆದ್ ಯಾನ್ ಬನ್ನೆಟಲ ಎಚ್ಚರಿಕೆ ಇತ್ತಿನ ದಿನಲ ಉಂಡಾರು ಯಾನ್ ನಾಟಕ ಆದ್ ಬನ್ನೆಟ ಒಂಜಿ ಶಬ್ದ ಆಯ್ಪೆಟ್ಟಿಗೆ ಹಾಂ ಬತ್ತೆನದ ಅನ್ನ ಅಂಚಿನ ಒಂಜಿ ಸನ್ನಿವೇಶ ಅಮ್ಮ ಮಂತೇರು ನನ ಆರೇ ಹೆಚ್ಚಿನ ಟೈಮ್ ಆರೇ ಬತ್ತದು ಬಾಕಿಲ್ ಲೆತ್ತೊಂತೀರು ಬಾಕಿಲ್ ಲೆತ್ತೊಂತೀರ ಬನ್ನಾಗ ರಾತ್ರಿ ಎಲ್ಲ ಹಾಕೋದು ಆಯ್ರದಕ್ಕೆ ಎನ್ನ ಬೊಡೆದಿ ತೊಂದರೆ ಜನ ಆ ವಿಷಯ ರಂಗಭೂಮಿ ವಿಷಯ ಆಗಲಿ ಮಸ್ತ್ ಇಂಟ್ರೆಸ್ಟ್ ಉಂಡಲ್ಲ ಇಲ್ಲ ದಯಪಂಡ ಪನ್ಪಲಾಲು ನನಲಾತ್ ರಂಗ ನಾಟಕಗಳು ಮನ್ಪುಲೆ ಪಿಕ್ಚರ್ ಮನ್ಪುಲೆ ಸಪೋರ್ಟ್ ಉಂಡು ಎಂಕಾಗಲ ದಯಪಂಡ ಏತ್ ಲೇಟ್ ವಾ ಪೊರ್ತು ಬತ್ತುನಲ್ಲ ಲಕ್ಕದೊಂಜಿ ಬಾಕಿಲ್ ಎತ್ತದು ಬಲೆ ಉಲ್ಲ ಅಂಚಿನೊಂಜಿ ವಾ ಟೈಮುಲ್ಲ ಎಂಕ್ ಲೇಟ್ ಅನ್ನು ಬನ್ನಾಗ ಎಂಕ್ ಅಂಚ ಅವು ದಾಲ ಇಜ್ಜಿ ವಾ ಟೈಮುಲ್ಲ ಏನ್ ರೆಡಿ ಯಾನೊಂಜಿ ಬೊಕ್ಕೊಂಜಿ ಪಂಡ ಈ ಕಲಾವಿದೆರ್ 2 ಗಂಟೆ ಮೂಜಿ ರಾತ್ರಿ ಬತ್ತದು ಜೆತ್ತದನಗ ಕಾಂಡೆ 8 ಗಂಟೆ 10 ಜೆಪ್ಪುನ ಕ್ರಮ ಉಪ್ಪುಂಡು ಅಂಡ ಎಂಡ ಕ್ರಮ ಇಜ್ಜಿ ಯಾನ್ 8 ಗಂಟೆ ಜೆತ್ತುಂದಾನಲ್ಲ ಒಂಜಿ 7 ಗಂಟೆ ಲಕ್ಕುವೆ ನಾನು ಬೊಕ್ಕ ನಿದ್ದೆ ಬರ್ಪುಜಿ ಎಂಕ್ ಬೊಕ್ಕ ಜೆಪ್ಪಿನ ಮಧ್ಯಾಹ್ನದ ಬೊಕ್ಕ ಅಂಡ ಅಲ್ಲಿ ಜೆತ್ತನಲ್ಲ ಎಂಕ್ ಏರ್ನಲ್ಲ ಉಪದ್ರ ಇಜ್ಜಿ ಯಾನ್ ಜೆತ್ತನಲ್ಲ ಎಂಕ್ ಉಪದ್ರ ಏರ್ನಲ್ಲ ಇಜ್ಜಿ ಯಾನ್ ಏರ್ಲ ಎಂಕ್ ಬತ್ತದು ಲಕ್ಕಲೆ ಲಕ್ಕಲೆ ಅಂಚಿನ ದಾಲ ಮಸ್ತ್ ದಾಜಿ ಜೆಪ್ಪುಲೆ ಪಂಡ ಬೊಕ್ಕ ನಾಟಕ ಕುಡ್ ಪೋಡಿ ಅನ್ ಬೈಯಾಗ ಎಂಕ್ ಇಲ್ಲದ ಸಹ ಐಟ್ ಫ್ಯಾಮಿಲಿ ಎಂಕ್ ಫುಲ್ ಸಪೋರ್ಟ್ ಇತ್ತು ನಿಂಗೆ ಏರ್ಲ ಎಂಕ್ ನಾಟಕ ಪೋಚಿ ಟೈಮ್ ಬಂಗ ಆಪುಂಡು ಅವು ಬಂಗ ಆಪುಂಡು ರಾತ್ರಿ ಬರ್ರೆ ಬಂಗ ನಿಕ್ ಅಂತ ನನಗೆ ಸಮಸ್ಯೆ ಓಲ ಬಂದ್ರಿಜೆರ್ ಎಂಡ ಬಂದು ಒಂಜಿ ನಾಟಕವು ರಂಗಭೂಮಿಗೆ ಪೋಲ ಅಂದರೆ ಓಲ ಸಮಸ್ಯೆ ಆರೆ ಬಲ್ಲಿ ಬಣ್ಣಂಗೆ ಜಾಗೃತಿ ಇರಬಲ್ಲ ಆತೊಂಜಿ ಎಂಕ್ ಎನ್ನ ಇಲ್ಲ ಇಲ್ಲಲು ಪಂತೇರು ಎಂಕ್ ಬೊಕ ಎನ್ನ ಜೋಕುಲು ಅಂಚನೆ ಎಂಕ್ ಏರ್ಲ ಎನ್ನ ಜೋಕುಲಂತೂ ರಂಗಭೂಮಿದ ಬಗ್ಗೆ ಭಾರಿ ಇಂಟ್ರೆಸ್ಟ್ ಉಂಡು ಜೋಕುಲು ಎಲ್ಲೆಲ್ಲಿ ಜೋಕುಲು ಎಂಕ್ ಒರ್ತಿ ಆಜಿನೇ ಬೊಕ್ಕ ಒರಿ LKG ಪೋಂದುಲ್ಲೆ ಬಾಲೆ ಇತ್ತೆಲ್ಲ ಅವು ಆ ಸ್ಟೇಜಿದ ಬಗ್ಗೆ ಅಕ್ಲೆ ಭಾರಿ ಖುಷಿ ಉಂಡು ಐಟ್ ಮಾತ ಎಂಕ್ ಎನ್ನ ಫ್ಯಾಮಿಲಿ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೆರ್. ಇತ್ತೆ ಹೊಸ ಕಲಾವಿದೆರ್ ನಾಟಕ ರಂಗಗ್ ಬರ್ಪುನಕುಲು ಇತ್ತೆ ನಿಕ್ಲೆನ ಸ್ಟೇಜ್ ತೂನಕ್ಲೆಗ್ ಬಾರಿ ಖುಷಿ ವಾಹ್ ಮೇರ್ ಅಂಚ ಆತೆರ್ ಮೇರ್ ಇಂಚ ಆತೆರ್ ಅಂಚ ಮಂತುದೆರ್ ಅಕ್ಲೆಗ್ ಗೊತ್ತಿಪ್ಪುಜಿ ಈ ಪಿರವುದ ಬಂಗದ ವಿಷಯ ಪೂರ ದಾಲ ಗೊತ್ತಿಪ್ಪುಜಿ. ಸೊ ಅಂಚಿನ ಹೊಸ ಜವನೆರ್ ರಂಗಭೂಮಿಗೆ ನಾನು ದಾದನ್ನ ಮನ್ಪೊಡು ಸಿನಿಮಾಗ್ ಬರ್ಪೇರ್ ಪಂದಾಂಡ ಅಕ್ಲೆಗ್ ಇರ್ನ ಕೆಬಿ ಪಾತೆರ್ ಎಂಚಿನ ಹೊಸ ಕಲಾವಿದೆರ್ ಯಾನ್ಲ ಹೊಸ ಕಲಾವಿದೆ ರಂಗಭೂಮಿ ಪೊಗುದುನೆ ಪೊಸತ್ತಾದ ನಂಗೆ ಈ ನಾಟಕ ತೂನಾಗ ಭಾರಿ ಖುಷಿ ತೋಜುನು ಭಾರಿ ಸುಲಭ ತೋಜುನು ಅವುದಾದುಂಡು ಅವು ಆರು ರಡ್ಡು ಡೈಲಾಗ್ ಬಂಡೆ ತಿಳಿಪಾಯರು ಪೋಯಿರು ಈಸಿ ತೋಜುನು ಅವು ಐತ ಪಿರೋದ ಬೇನೆ ಬಂಗ ಅವು ಪೋಯಿನ ಪ್ರಾಕ್ಟೀಸ್ ಮಂದ ಮಾತ್ರ ಗೊತ್ತು. ಹೊಸ ಕಲಾವಿದರಿಗೆ ತೂಪಿನಕ್ಲೆಗ್ ಪನ್ಪೆರ್ ಅವು ಇರೆ ದಾನೆ ಅವು ರಡ್ಡರೆ ಗಂಟೆದ ಪೊರ್ತು ದಾಲ ಪಾತೆರುವ ನಿಕುಲು ಪೋಪಾರು ತುಕ ಅವು ಎಂಕಲ್ಡ ಪಂತನಲ ಉಂಡು ಉಂಡು ಐಕೆ ಉತ್ತರಲ ಕೊರ್ತ ಎಂಕುಲು ಎಂಕುಲು 2 ಗಂಟೆದ ಪೊರ್ತು ಪಾತೆರುವ ಅನ್ನ ಸರಿ ಈರೊಂಜಿ ಅರ್ಧ ಗಂಟೆದ ಪೊರ್ತು ಪಾತೆರ್ಲೆ ಸ್ಟೇಜಿಡ್ ಪಂತನ ಉಂಡು ಅವು ಆಪುಜಿ ಆತ್ ಸುಲಭ ಇಜ್ಜಿ ಸ್ಟೇಜಿಡ್ ಮೈಕ್ಡ್ ಪಾತೆರ ಭಾರಿ ಬಂಗ ಉಂಡು. ಈ ಹೊಸ ಹೊಸ ಕಲಾವಿದರು ತೂನಗ ಈಸಿ ತೋಜುಂಡು ಅವ್ಲು ಬತ್ತು ಪ್ರಾಕ್ಟೀಸ್ ಮನ್ಪುನಗ ಬಂಗ ಬೊಕ್ಕ ಪನ್ಪೆರ್ ಓ ಬಂಗುಂಡು ಬಂಗ ಉಂಡು, ಅವೇ ಬಂಗ ಉಂಡು. ಆ ಬಂಗ ಅವೇ ಸುರುಕು ಪನ್ಲೆಕನೆ ತಾಳ್ಮೆ ಬೊಕ್ಕ ಟೈಮಿಂಗ್ ಸೆನ್ಸ್ ಕಲಾವಿದಾಗ ಹೊಸ ಕಲಾವಿದಾಗ ಬೋಡು ಒಂಜಿ ಬೊಕ್ಕ ಮಾತೆರ್ನೆದುಲ್ಲ ಮಾತೆರ್ಲ ಕೇನೊಂಜಿ ತಾಳ್ಮೆ ಬೋಡು. ಇಂಚಾತ್ ಇಂಚ ಪನ್ನಂಡ ಅಂದೆ ಆ ತೂಕ ಅಂದೆ ಸರಿ ಮನ್ಪೆ ಅಂಚಿನ ತಾಳ್ಮೆ ಮೈ ಸುರು ಒಂಜಿ ಕಲಾವಿದಾಗ ಬೋಡು. ಬೊಕ್ಕ ಏರನ್ಲ ಸಮ ಹೊಸ ಕಲಾವಿದ ಒಂಜಿ ರಂಗಭೂಮಿಗೆ ಬರೋಡು, ಕಲಾವಿದ ನನಾತ್ ನಂಗೆ ಬರೋಡು, ಹೊಸ ಕಲಾವಿದ ನಮ್ಮ ಸಪೋರ್ಟ್ ಮನ್ಪೋಡು, ಒಂಜಿ ಕಲಾವಿದ ಇಂಚೆ ಪೋಡು ಇಂಚೆ ಪೋಡು ಆಯ ಬಣ್ಣಗೆ ಆಯ ಬತ್ತೆ ಅವು ಬೊಡ್ಚಿ ನಂಗೆ ಮಾತ ಕಲಾವಿದರ್ಲ ಬರಡು ಒಂಜಿ ಎಡ್ಡೆ ಕಲಾವಿದ ಆದ ರಂಗಭೂಮಿ ಇಪ್ಪಾಡು. ಬೊಕ್ಕ ಅಕ್ಲೆ ಅವಕಾಶ ದಿಕ್ಕೊಂದು ಪಾಡು ನನ್ನ ದೇವರ ದೇವಟು ಫಿಲ್ಮ್ ಉಡಾಡು ಪ್ರತಿ ಒಂಜೆಟ್ಲ ಅವಕಾಶ ಸಿಕ್ಕಾಡು. ಎಂಕು ಎಂಕ್ಲೆಡ್ದು ಆಪುಣ ಇಂಜೆ ಸಪೋರ್ಟ್ ಮನ್ಪು ಖಂಡಿತ ಎಂಕ್ಲು ಹೊಸ ಹೊಸ ಕಲಾವಿದರಿಗೆ ಮಲ್ಪುವನಿ ಎಂಕ್ಲೆಡ್ದು ಆಪುನ ಸಪೋರ್ಟ್ ಖಂಡಿತ ಮನ್ಪು. ಇನ್ನು ಈತ್ ಸಮಯದ ರಂಗಭೂಮಿ ಸಿನಿಮಾ ರಂಗದ ಬದುಕುಡು ಒಂಜಿ ಸ್ಪೆಷಲ್ ಅಭಿಮಾನಿನ ಇರು ಮದಪೇರ ಸಾಧ್ಯ ಬಂದಂಡ ಅವು ಏರು ವಿಶೇಷ ಅಭಿಮಾನಿ ಇರ್ನ ಓಲು ನಾಟಕ ಅಂಡಲು ಇರ್ನ ಬಿರೋಡು ಬರ್ತೀನಿ ಅದನ್ನ ನಾಟಕನ ಮೆಚ್ಚಿದ ಇರ್ನ ಫೋನ್ ನಂಬರ್ ತೆತ್ತೀರಿ ಕಾಲ್ ಮಂತ್ ಬಂತೀನಿ ಅಂಚಿನವ್ರಿಗೆ ಅಭಿಮಾನಿ ಏರನಲ್ಲ ಉಳ್ಳೇರ ಇರ್ನ ಒಳ್ಳೆ ಪನ್ಲೆ ಏರ್ನಲ್ಲ ಒರಿಂದತ್ತು ಏರ್ನ ಏರ್ನ ಓವರ ಎಂಚ ಬನ್ನ ಎಂಚ ಮನ್ಪೇರಕುಲು ನಾಟಕ ಅಭಿಮಾನಿ ಪಂಡ ಎಂಗ್ ಮಸ್ತ್ ಜನ ಅಭಿಮಾನಿ ನಕಲು ಉಳ್ಳೇರು ಪ್ರತಿ ಊರಿಲ್ಲ ಎಂಕ್ ಎಂಡ ಎನ್ನ ಪ್ರತಿ ಡ್ರಾಮಾದ ರೋಲ್ ತೂದಲ ಪನ್ಪೇರು ಓ ಎಡ್ಡೆ ಮಂತಾರ ಮಾರೆ ಶೋಕ್ ಮಂತಾರ ಅಭಿಮಾನಿ ಮಸ್ತ್ ಜನ ಉಳ್ಳೇರು. ಆ ಅಂಚಿನಟ್ಟು ಕೆಲವು ರಡ್ಡು ಮೂಜಿ ಅಭಿಮಾನಿಗಳು ಉಳ್ಳೇರು ಎಂಕ್. ಒಂಜಿ ಪೊಸ ನಾಟಕ ರಿಲೀಸ್ ಆಪುಂದಾಂಡ ಸುರು ಶೋಗ್ ಅಕುಲು ಉಪ್ಪೇರು ಫಸ್ಟ್ ಶೋಗ್ ಬತ್ತಿ ಇಪ್ಪೇರು ಅವು ಯಾನ್ ಫೋನ್ ಮನ್ಪೊಡ್ದು ಅಕುಲೇ ಬತ್ತದು ನಾಟಕ ತೂದು ಬೊಕ್ಕ ಅಕುಲು ಫೋನ್ ಮನ್ಪುಂಡು ಎಂಕ್ ಇವ್ರು ನಾಟಕ ತೂಯೆ ಎಂಕುಲು ಯಾವಂಡ ಈರು ಬೈದಾರ ಬೊಕ್ಕ ಯಾನ್ ಬರಂದೆ ಯಾನ್ ನಾಟಕಗಳು ಏಪ ಡೇಟ್ ಪೂರ್ತಿ ಅಪ್ಪನೆ ಎಂಕುಲು ನಿಗಾಂಡ ದೀತ ಆ ನಾಟಕ ಆನಿ ಪೋಪಿನಿ ಪಂಡದು ಇರೋಳು ಕೊಸಿ ಆತನ ಅಂಚಿನ ಅಭಿಮಾನಿ ಮಸ್ತ್ ಜನ ಉಳ್ಳೇರು ನೊಟ್ಟಿಗೆ ಮುರಣಿ ದಾಯ ಕೆಲವು ಡ್ರಾಮಾ ಎಂಕ್ ತಿಕ್ಕದ ರಡ್ಡು ಮೂಜಿ ಅಭಿಮಾನಿ ದಿನೊಟ್ಟು ಒಂಜಿ ರಡ್ಡು ಸರ್ತಿ ಫೋನ್ ಮನ್ಪುನಲ್ಲ ಉಂಡು ಸರ್ ಎಲ್ಲದ ಡ್ರಾಮಾ ಓಲ್ ಸರ್ ಇಂಚ ಇಂಚ ದೂರ ಉಂಡು ಎಂಗ್ಲಾಡೆ ಬರೋಡ ಓತು ದೂರ ಅದೇ ಬರೋಚ ನೆಕ್ಸ್ಟ್ ನಿಂಗ್ಲ ಊರುಡು ಆಪುನ ಅಪಗ ಬಲ್ಲೆ ಇಡೀ ಜಂಗ್ಲಾಡೆ ಬರ್ಪ ಅಂಚ ಬೈತ್ನಾಕಲ್ಲ ಉಳ್ಳೇರು ತೂದು ಕ್ಯಾರೆಕ್ಟರ್ ತೂದು ಕೆಲ ಖುಷಿ ಅದೇನ ಮಸ್ತ್ ಅಭಿಮಾನಿಗಳು ಬೊಕ್ಕ ಒಂಜಿ ಇಂಚ ಪಂಡ ರಂಜು ರಂಗ ಪ್ರೇಮಿ ಇಂದೋರಿ ಉಳ್ಳೇರು ಅರೆ ನಾನು ಲೈವ್ ತೂತಿಜಿ ಅಂಡ್ ಮಸ್ತ್ ಕಾಂಟ್ಯಾಕ್ಟ್ ಉಳ್ಳೇದಾರು ಪಿದೇವರು ಉಪ್ಪುನ್ಯಾರು ರಂಜು ರಂಗ ಪ್ರೇಮಿಯಿಂದ ಎರಡು ಮಂತ್ ಉಳ್ಳೆ ಎಂಕ್ ಎಂಕ್ ಆರ್ನ ಕರೆಕ್ಟ್ ಉದಾರ್ಲ ಆರ್ನ ಗುರ್ತಲ ಎಂಕ್ ಆ ತೂದು ಇಜ್ಜಿ ಎಂಕ್ ಅಂಡ್ ಆರ್ಲ ಅಂಚನೆ ಮಸ್ತ್ ಎಂಡ ಕಾಂಟ್ಯಾಕ್ಟ್ ಉಳ್ಳೇರು ಪಾತೆರು ಬೇರು ಕಾಲ್ ಮಂತದ್ದು ಆತನ ಮೆಸೇಜ್ ಮಂತೊಂದು ಪೇರು ಸರ್ ಇರ್ನ ಆರು ಎಡ್ಡೆ ಆತನ ಈ ಡ್ರಾಮಾ ಲೈಕ್ ಮಂತಾರೆ ಸರ್ ಅಂಚಿನ ಅಭಿಮಾನಿಗಳು ಹಿಂಗೆ ಮಸ್ತ್ ಜನ ಉಳ್ಳೇರು. ಒಂಜಿ ಸಲ ಇರ್ನ ಇಡೀ ಜರ್ನಿ ಹೊರ ಪಿರ ತಿರುಗುದು ತೂನಾಗ ಏತು ಖುಷಿ ಆಪುಂಡು ಇರೆಗ್ ಏತು ಮನಸ್ಸು ತುಂಬುದು ಬರ್ಪುಂಡು ಈ ಈತ ವರ್ಷದ ಜರ್ನಿನ ಹೊರ ನಾಟಕದ ತೂನಾಗ ಖುಷಿ ಆಪುಂಡು ನಿಜ ಅದು ಎನ್ನ ಜೀವನದ ದುಂಬುದ ಆಯ್ನ ಕರಿದು ಪೋಯಿನ ಚರಿತ್ರೆ ಚರಿತ್ರೆ ಎನ್ನಿನಾಗ ಮಸ್ತ್ ಖುಷಿ ಆಪುಂಡು. ನನ್ನ ಅಂಚಿನ ಖುಷಿ ಜನ ಜೀವನ ಬರುವ ಪನ್ಪುನ ಖುಷಿ ಆಪುಂಡು ಎಂಕ್ ಮನಸ್ಸು ಆಪುಂಡು. ದಯಪಂಡ ಮಸ್ತ್ ಜರ್ನಿ ಮಸ್ತ್ ಅನುಭವನ ಗೆತ್ತೊಂಡೆ ಮಾತೆರ್ನೊಟ್ಲೆ ಪಾತೆರ್ನ ಆತನೊಂಜಿ ಪಿದೆಯವರು ಪೋಪಿನ ಮಾತೆರ್ನೊಟ್ಲೆ ರೀತಿಯ ಬೊಕ್ಕ ಪ್ರತಿಯೊಂದು ತಿಕ್ಕಡ್ಲೆ ಜನಕುಲು ಒಂಜಿ ರೆಸ್ಪಾನ್ಸ್ ಎಂಕ್ಲೆ ಪೋಯಿ ಪೇಟೆ ಅಭಿಮಾನ ಲೆಪ್ಪುನ ಎಂಕ್ಲು ಓಲೆ ಪೋಂಡಲ ಒಂಜಿ ಲೆಪ್ಪುವೆರ್ ಮರ್ಯಾದೆ ಹಾಂ ಸರ್ ಬಲ್ಲೆ ಸರ್ ಪಂಡ ಅವು ಎಂಕ್ಲೆ ತಿಕ್ಕಿನ ಮರ್ಯಾದೆ ಈ ರಂಗಭೂಮಿಡ್ ಈ ರಂಗವೇದಿಕೆ ತಿಕ್ಕಿನ ಮರ್ಯಾದೆ ಎಂಕ್ ಅವು ನಿಜ ಜರ್ನಿ ಎನ್ನಿನಾಗ ಮತ್ತು ಖುಷಿ ಆಪ್ ನನದ ಜರ್ನಿ ಇಂಚಿನ ದೇವೇರ್ ದನದ ಆದ ಆ ರೀತಿ ಎಂಕ್ಲಿನ ಜೀವನ ಕೊನಪೇರ ಅವು ಒಂಜಿ ವಿಷಯ ಎಂಕ್ ಆಪುಂಡು. ಎನ್ನ ಬಡಿದಿ ಆತನೆನ್ನ ಜೋಕುಲು ಪ್ರಿಯಾಂಶು ಬೊಕ್ಕ ಸಾನ್ವಿ ಎನ್ನ ಜೋಕುಲು ಎಂಕ್ ದೇವೇರ್ ಕೊರ್ನ ರಡ್ಡು ಮೊತ್ತುಲುಂದೇ ಮನ್ಪೇನು ಎನ್ನ ಕಡೆತ ಜೀವನ ಮುಟ್ಟ ಎನ್ನನು ತೂಪೇರ ನಂಬಿಕೆ ಎಂಕುಂಡು ಆತನ ತೂವೇರ್ನ ತೂವೇರ ನಂಬಿಕೆ ಉಳ್ಳೆ ಎನ್ನ ಬಡೆ ಜೋಕುಲು ಮಸ್ತ್ ಮೋಕೆ ಮಂತೊಂದುಲ್ಲೇರು ಮಸ್ತ್ ಪ್ರೀತಿ ಮಂತೊಂದುಲ್ಲೇರು ಇತ್ತೆ ಎನ್ನೊಟ್ಟಿಗೆ ಪೊಪ್ಪ ಬೊಕ್ಕ ಎನ್ನ ಎನ್ನ ಬೊಡೆದಿ ಬೊಕ್ಕ ಎನ್ನ ರಡ್ಡು ಜೋಕುಲು ಎಂಕುಲು ನಾಲ್ ಜನ ಇಲ್ಲಡು ಫ್ಯಾಮಿಲಿ ಉಳ್ಳೆ ಎಂಕ್ಲೊಟ್ಟಿಗೆ. ಆ ಅಪ್ಪೆ ಶಾರದಾ ಮಾತಿನ ದಯೊಟ್ಟು ಇನಿ ಮುಟ್ಟಲ ಎಂಕ್ಲೆಗ್ ಒಯ್ಕ್ಲ ಅಪ್ಪೆ ಕಮ್ಮಿ ಮಂತಿಜೆರ್ ಬೊಕ್ಕ ಎನ್ನ ದೈವ ದೇವರ್ಲೆ ನಾನು ಒಯ್ಕ್ಲ ಬುರ್ದು ಬಾರದಿಜೆರ್ ಇಂದು ಬೊಕ್ಕ ಇಂಚ ಪಂಡ ಕಲಾವಿ ಕಲಾಭಿಮಾನಿಲೆ ನಾನು ಮಸ್ತ್ ಮೋಕೆ ತೂವೊಂದುಲ್ಲಾರು ಅವು ನಿಕ್ಲು ಕೊಡ್ತೀನಿ ಎಂಕ್ ಆಶೀರ್ವಾದ ನನ್ನ ದುಂಬುಲ ಅಂಚಿ ನಾನೊಂಜಿ ರಂಗಭೂಮಿ ನನಲ ಎನ್ನ ಜೀವ ಪರ್ಯಂತವಾದ ರಂಗಭೂಮಿ ರೂಪುಡನ್ನ ಆಸೆ ಎಂಕುಂಡು ಆತ ನೆಟಲ್ ನಿಕ್ಲ್ನ ಆಶೀರ್ವಾದ ಪ್ರೋತ್ಸಾಹ ಎಂಕ್ ಖಂಡಿತ ಬೋಡು ನಿಕ್ಲ್ನೊಟ್ಟಿಗೆ ಯಾನು ಏನ ನಿಕ್ಲು ಏತು ಮೋಕೆ ಮಂತಾರಲ್ಲ ಆತ ನಿಕ್ಲೆ ಏನು ಚಿರ ಋಣಿ ಆದುಲ್ಲೆ ಎನ್ನ ಪ್ರತಿ ರಂಗಭೂಮಿಲಿ ಎಂಕ್ ಆಶೀರ್ವಾದ ಮನ್ಪುಲೆ ನನಾತು ಮಲ್ಲ ಮಟ್ಟೋಡು ಕಲಾವಿದ ಅದು ಬುಳೆಯರೆ ಎಂಕ್ ಪ್ರೋತ್ಸಾಹ ಮನ್ಪುಲೆ ನಿಕ್ಲ ಕೈ ಮುಗಿದ್ ನಟ್ಟೊಂದುಲ್ಲೆ.